ಕಾಪಿಕಾಡ್ ಗಾಂಧಿನಗರದ ಶ್ರೀ ಚಾಮುಂಡೇಶ್ವರಿ ದೇವಸ್ಥಾನ ಪುನರ್ ನಿರ್ಮಾಣದ ಅಭಿವೃದ್ಧಿಗೆ ತಯಾರ ಹೊಂದಿದೆ. ಏನದ ಸಮಾಲೋಚನಾ ಸಭೆ ಬೊಕ್ಕ ಸಮಿತಿ ರಚನೆ ಸಭೆ ಗುರುವಾರ ಬಯ್ಯಡು ಶ್ರೀ ಕ್ಷೇತ್ರ ನಡೆತಂಡು. ನಮ್ಮ ಮಾತೆರ್ಲ ಒಂಜಿ ಬಾರಿ ಮೈಲ ಪವಿತ್ರವಾಯಿನ ಕಾರ್ಯಕ್ಕೆ ಬೋಡ ನಮ್ಮ ಮಾತೆರ್ಲ ಸೇರೊಂದ ದಯಪಂಡ ದೈವದ ಒಂಜಿ ಪಾತೆರೊಂಡಿಗೆ ಹೊಸತನ್ನು ತೋಡರೆ ಬಲ್ಲಿ ಪರತನ್ನು ನಿಗಿಪೆರೆ ಬಲ್ಲಿ ಎಂದು ಆನ ಹೊಸತನ್ನು ತೋಡುಲ್ಲತ್ತು ಪರತನ್ನು ನಿಗಿಪುಲ್ಲತ್ತು ಪರತನ್ನು ಜೀರ್ಣೋದ್ಧಾರ ಮಲ್ಪನಂಚ ನಮ್ಮಲ್ಲ ಕಾರ್ಯ ದಯಪಂಡ ಪರತನೆ ನಮ್ಮ ಒಂಜಿ ಜೀರ್ಣೋದ್ಧಾರ ಮಲ್ದ ಐಟಿ ಪರಿಪೂರ್ಣವಾದ ನಮಗೆ ದೈವಾನುಗ್ರಹ ಉಂಡು ಪನ್ಪನಂಚನ ನಮ್ಮೊಳಿಗೆ ಈ ನಿಟ್ಟಿನ ಚಾಮುಂಡೇಶ್ವರಿ ದೇವಸ್ಥಾನಲ ಬಾರಿ ಪಿರಾಕೃದಿಂಚಲ ಸರತ್ತ ವರ್ಮನುತ್ತ ಎನ್ಪತ್ರ ರಡ್ಡನ್ನ ಇಸಬೀರ್ದಿಂಚಲ ಈ ಮನ್ನಿಡು ಚಾಮುಂಡಿಯಪ್ಪನ ನಿತ್ಯ ನಿರಂತರ ಆರಾಧನೆ ಮಲ್ತೊಂದು ಈ ಭಾಗಗೆ ಬರ್ಪನಂಚಿನ ಈ ದೇವಸ್ಥಾನಕ್ಕೆ ಬರ್ಪನಕ್ಲೆಗೆ ಇಂಬುದ ಪ್ರಸಾದನ ಅತನ ಅಭಯದ ಪುರ್ಸಾದನ ಪಟ್ಟೊಂದು ಬತ್ತನಂಚಿನ ಒಂಜಿ ಪುಣ್ಯದ ಮನ್ನಾದುಂಡು ನಿಜತಿ ಯೋಜಿ ಆದಿ ಚಾಮುಂಡೇಶ್ವರಿ ದೇವಸ್ಥಾನದ ಜೀರ್ಣೋದ್ಧಾರದ ಕೈಂಕರ್ಯಗೆ ಕೂರ್ದು ಬೈದನಂಚಿನ ಸಂದರ್ಭ ಒಂಜಿ ಸಮಯ ಕೂರ್ದು ಬೈದನಂಚಿನ ಸಂದರ್ಭ ವೈಕಲ ಒಂಜಿ ಗಾಳಿ ಬರೋಡು ಬಂಡ್ಲ ಒಂಜಿ ಸಮಯ ಬರೋಡಿಗೆ ಬರ್ಸ ಬರೋಡು ಬಂಡಲ ಒಂಜಿ ಸಮಯ ಬರೋಡಿಗೆ ಅತಂಡ ದುಂಬು ಬರೋಡು ಒಂಜಿ ಸಮಯ ಬರೋಡಿಗೆ ಅಂಚನೆ ದೇವರಿಗೆ ದೇವಸ್ಥಾನಲು ಜೀರ್ಣೋದ್ಧಾರ ಆವಡು ಬಂಡಲ ಐಕೊಂಜಿ ಕಾಲ ಪನ್ಪನಂಚಿನ ಕೂರ್ದು ಬರೋಡಿಗೆ ಆ ಕಾಲನು ಮಿತ್ತಿತ್ತನಾರ ಮಾತ ನೆರವೇರಿಸೋನಪ್ಪನಂಚಿನ ಪುಣ್ಯದ ಗಟ್ಟಡುಲ್ಲ ಇನ್ನು ಚಾಮುಂಡೇಶ್ವರಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಕಾರ್ಯ ಮಲ್ಪನಂಚಿನ ನೆಲೆಗಟ್ಟಡು ಸುರುತ ಸಭೆಯನ್ನು ನೀವು ಸೇರುವ ನಮ್ಮ ಲೈದ ಇನ್ನು ಒಂಜಿ ಕ್ಷೇತ್ರದ ಒಂಜಿ ಮಾತ ವ್ಯವಸ್ಥಾಪನಾ ಆಡಳಿತ ಸಮಿತಿದಾಕಲ ಸೇರಿಗೇಡು ಅಂಚನೆ ಇನ್ನಿ ನಮ್ಮ ಊರದ ಗಣ್ಯರ್ನಕಲ ಸೇರಿಗೇಡ್ಲ ಇನಿ ಒಂಜಿ ಐಕ್ ಪರಿಪೂರ್ಣ ಮನಂಚಿನ ದೇಕಿ ದಿಂಜಾವಡು ಪರಿಪೂರ್ಣ ಅಂಚಿನ ದಿನ್ನ ದಿಂಜಾವಡು ಪನ್ಪನ್ ನೆಲಗಟ್ಟಡು ಇನ್ನು ವಿಶೇಷವಾಯಿನಂಚಿನ ಸಮಾಜಡು ಮಾತಾ ವಿದಟ್ಲ ಕೆಲಸ ಮಲ್ತೊಂದು ಬತ್ತನಂಚಿನ ಗಣ್ಯಮಾನಾದಿಗದ ಬಿನ್ನೇರ್ನಕಲ ಸೇರೊಂದು ಇಂಥ ಸುರುತ ಸಭೆನ ಪ್ರಾರಂಭ ಮಲ್ತೊಂದಿಲ್ಲ ಈ ಕ್ಷೇತ್ರದ ಒಂಜಿ ದೈವ ಚಾಕರಿ ಮಲ್ತೊಂದು ಬತ್ತನ ಅಂಚಿನ ಕುಸುಮ ಗಾಂಧಿನಗರ ಮೇರ್ಲ ಉಪಸ್ಥಿತರು ಪಡ್ಪಣದ ವಿನಂತಿ ದೇವ ಚಾಕಿರಿ ಮಲ್ತೊಂದು ಬರ್ತನಾರ ಅರ್ಲ ಈ ಸಂದರ್ಭ ಉಪಸ್ಥಿತರು ಪಡುವಣ ವಿನಂತಿ ಬಂದಲೇ ಚಾಮುಂಡೇಶ್ವರಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಕೈಂಕರ್ಯದ ಒಂಜಿ ಸಂದರ್ಭ ಸೇರೊಂದ ಇನಿ ಕಾರ್ಮಿಕ ದಿನಾಚರಣೆ ದಯಬಂಡ ಈ ದೇವಸ್ಥಾನಕ್ಕೆ ಪನವುದ ಸಕಾಯದೊಟ್ಟಿಗೆ ಬೆಗರ್ದಲ ಒಂಜಿ ಅವಶ್ಯಕತೆ ಬಿಡ ಐಕ್ ಕಾರ್ಮಿಕರ್ನಾಲ ಅವಶ್ಯಕತೆ ಬಿಟ್ಟ ಶ್ರಮದಾನದ ಮೂಲಕಲ ಈ ದೇವಸ್ಥಾನ ಒಂಜಿ ಜೀರ್ಣೋದ್ಧಾರ ಆವಡು ಪನ್ಪನಂಚಿನ ನಂಬರ್ಗೆ ಅಂಚನೆ ಅರ್ಥಪೂರ್ಣ ಅಂಚಿನ ಕಾರ್ಮಿಕ ದಿನಾಚರಣೆದಾನಿ ಐತ ಸುರುಕಾದ ಮುದೆಲಾದ ನಮ್ಮ ಇನ್ನು ಸಭೆನ ಲೆತ್ತೊಂದು ಬೈದ ಅಂಚನೆ ಹತ್ರ ನಮ್ಮ ಗ್ರಾಮದೊಡೆ ಸೋಮನಾಥ ದೇವರನು ಈ ಕ್ಷೇತ್ರನು ನಮ್ಮ ನೆಲೆಯಾಯನಂಚಿನ ಚಾಮುಂಡೇಶ್ವರಿನ ಅಂಚನೆ ಮಾತ ತುಳುವನಾಡದ ಮಣ್ಣು ನಮ್ಮ ನೆಲೆಯೂರ್ದ ನೆಂಚಿನ ಮಾತ ದೈವ ದೇವರೆಲ್ಲ ಸುರುತ ಪ್ರಾರ್ಥನೆ ಮಲ್ತೊಂದು ಕಾರ್ಯಕ್ರಮಕ್ಕೆ ಆದಿಪೂಜಿತ ಆದಿವಂದಿತ ಗಣಪತಿನ ಸ್ತುತಿ ತೊಟ್ಟುಗು ಅನಿಲ್ ಅಬ್ಬಂಜರ ಗಣಪತಿನ ಪ್ರಾರ್ಥನೆ ತೊಟ್ಟುಗು ಆರಂಭ ಕೊರಡು ಬಡ ವಿನಂತಿ ಬಂತು. ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಸರ್ವಕಾರ್ಯೇಷು ಸರ್ವದಾ ಸರ್ವಕಾರ್ಯೇಷು ಸರ್ವದಾ ಈ ಮೇಟು ಪುಲ್ದನಕ್ಲೆ ದಿನದಕ್ಲೆ ಮಾತೆರ್ನಲ ಒಂಜಿ ಸೇರಿಗೆಡು ಚಾಮುಂಡೇಶ್ವರಿ ಕ್ಷೇತ್ರ ಒಂಜಿ ಆಯ್ನಾತ್ ಬೇಗ ಜೀರ್ಣೋದ್ಧಾರದ ಪರಿಪೂರ್ಣವಾದ ಲಕ್ಕದುಂತಾಡು ಪನ್ಪನ್ ನೆಲೆಗಟ್ಟಡು ನಮ್ಮ ಮಾತೆರ್ಲ ಸಮಾಜಡು ಬೆತೆ ಬೆತೆ ಮರ್ಗಿಲ್ಡು ಕೆಲಸ ಮಲ್ಪನಂಚಿನ ಗಣ್ಯಮಾನ್ಯರು ಮಾತೆರ್ಲ ಸೇರೊಂದರು ಅಂಚನೆ ಹತ್ರ ಅಕ್ಲೇನು ಮಾತೆರಲ್ಲಿ ಈ ಚಾವಡಿದ ಬಾಮಗ್ ಶಬ್ದ ಪುರ್ಪೋಡು ಎದುಕೊಂಡು ಬಂದು ಆನಂದ್ ಶೆಟ್ಟಿ ತೊಕ್ಕೊಟ್ಟು ಮೇಡು ವಿನಂತಿ ಬಂತು. ಮಾಗಣದ ಸೋಮನಾಥ ದೇವರಿಗೆ ತರೆತಗ್ಗಾದ ಬೆರಿಬಗ್ಗಾದ ವಂದನೆ ಮಲ್ತೊಂದು ಅಪ್ಪೆ ಉಮಾಮಹೇಶ್ವರಿನ ಪಾದಗು ಪುಡ್ಡೆಡ್ಡ ಪಾಡೊಂದು ಈ ಜಾಗೇಡ್ ನೆಲೆ ನಂಚಿನ ಆದಿಶಕ್ತಿ ಚಾಮುಂಡೇಶ್ವರಿಗೆ ತರೆತಗ್ಗಾದ ವಂದನೆ ಮಲ್ತೊಂದು ವೇದಿಕೆದ ಎದುರುಡು ಅಂಜನೆ ವೇದಿಕೆ ಡಿಪ್ಪುನಂಚಿನ ಮಾತ ಗಣ್ಯಮಾನ್ಯರಿಗೆ ವಂದನೆ ಮಲ್ತೊಂದು ಸುಮಾರು 37 ವರ್ಷಕ್ಕೂ ದುಂಬು ಈ ಜಾಗೇಡು ನೆಲೆಯಾದ ನಮ್ಮದು ಮಾತೆರದಲ್ಲ ಪೂಜೆ ಪಡೆಯೊಂದಿತ್ತಿನಂಚಿನ ಅಪ್ಪೆ ಚಾಮುಂಡೇಶ್ವರಿನ ಆ ಒಂಜಿ ಸಾನನು ಜೀರ್ಣೋದ್ಧಾರ ಮಲ್ಪನ ಸಂಕಲ್ಪ ಮಲ್ತದೆ ಗಿರೀಶನ್ನೇ ಅಂಚನೆ ಅರ್ನ ಪರಿವಾರದಕ್ಲೆ ಕರಿಣ ರಡ್ಡು ಮೂಜಿ ತಿಂಗಳಿಗೆ ದುಂಬು ಮೂಜಿ ದಿನದ ಅಷ್ಟಮಂಗಲನ ಪಾಡೊಂದು ಅವೆಡ್ದು ಬೊಕ್ಕ ಐಕ್ ಬೋಡನಂಚಿನ ಮಾತ ಪರಿಹಾರ ಕಾರ್ಯಕ್ರಮ ಮಲ್ತೊಂದು ಇತ್ತೆ ಜೀರ್ಣೋದ್ಧಾರದ ಆ ಒಂಜಿ ಮಂದಿರ ನಿರ್ಮಾಣದ ಕನಸು ಕಟ್ಟದು ಇನಿ ತಯಾರಾದುಲ್ಲೇರು ಅಸಲಾದ ಒಂಜಿ ಜೀರ್ಣೋದ್ಧಾರ ಸಮಿತಿ ಮಲ್ಪಡು ಪನ್ಪನ ಸಂಕಲ್ಪ ಮಲ್ತೊಂದು ಇನಿ ಸಭೆನ ಆಯೋಜನೆ ಮಲ್ತದ ಈ ಸಭೆಟ್ ಈ ಭಾಗದ ಮಾತ ಗಣ್ಯರ್ನಕಲು ಉಪಸ್ಥಿತರುಳ್ಳೇರು
ವೇದಿಕೆಡೆ ಉಪಸ್ಥಿತಿರಿಪ್ಪುನ ಹಿರಿಯರನಂಚಿನ ಬೇಬಿ ನಾರಾಯಣ್ ಕುಂಪಲ ಮೇರೆನ ನಿಖಲ ಮಾತೆರ್ನಲ ಪರವಾದಿ ಸಭೆಕೆಯನ್ನು ಮೌಕೆಡೆ ಎದುಕೊಂಡುವೆ ಅಂಚನೆ ಚರಣ್ ಬೇಬಿ ನಾರಾಯಣ್ ಆರ್ಯನ ಪಂಡಿತ್ ಆರ್ಯನ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಜನೆ ಹಿರಿಯರನಂಚಿನ ಸುರೇಂದ್ರ ಉರ್ವಸ್ಟೋರ್ ಆರ್ಯನ ಯಾನ ಪ್ರೀತಿಡೆ ಸ್ವಾಗತ ಮಲ್ಪೆ ಹಿರಿಯರನಂಚಿನ ಚಂದ್ರಾಸ್ ಉಲ್ಲಾಲ್ ಮೇರೆನ್ಲ ಪ್ರೀತಿಡೆ ಸ್ವಾಗತ ಮಲ್ಪೆ ದಿನೇಶ್ ರೈ ಉಲ್ಲಾಲ ಗೊತ್ತು ಆರ್ಯನ್ಲ ಮೋಕೆಡೆ ಸ್ವಾಗತ ಮಲ್ಪೆ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಆರೆಗಳ ಮೋಕೆದ ಸ್ವಾಗತ ನಮ್ಮ ಮಾತನ್ನಲ ಪ್ರೀತಿದ ಸುರೇಶ್ ಭಟ್ನಗರ ಮೇರೆಗಳ ಪ್ರೀತಿದ ಸ್ವಾಗತ ಅಂಚನೆ ಹಿರಿಯ ಮಲ್ಪ ಮಾತ ಧಾರ್ಮಿಕ ಕಾರ್ಯಕ್ರಮಗೂ ಸಹಾಯ ಕೊರೊಂದಿಪ್ಪನ ಅಂಚಿನಾರು KP ಸುರೇಶ್ ಆರೆಗಳ ಸ್ವಾಗತ ನಂಗೆ ಮೂಲು ಸೇರ್ದಿನ ಇಡೀ ಲೋಕಗೂ ಬಿತ್ತಾರ ಅಣ್ಣ ಅವು ಒಂಜಿ ಮಲ್ಲ ಒಂಜಿ ಸೊತ್ತಾದ ನಂಗೆ ಮಾತ ಸಹಕಾರಾಪಣ ನೆಲೆಟ್ಟು ಮಾಧ್ಯಮದ ಮಿತ್ರರು ವಿದ್ಯಾಧರ್ ಶೆಟ್ರು ವೇದಿಕೆಡುಳ್ಳೇರು ಆರೆಲ್ಲ ಪ್ರೀತಿರು ಸ್ವಾಗತ ಮಲ್ಪೆ ವೇದಿಕೆ ಎದುರುಡು ಸುಮಾರು ಜನ ಹಿರಿಯಕುಳ್ಳೇರು ಭಾಸ್ಕರನ್ ಉಳ್ಳೇರು ನಮ್ಮ ಚಂದ್ರಿಕಾ ರೈ ಉಳ್ಳೇರು ಅಂಜನೆ ಸುರೇಖಾ ಚಂದ್ರಾಸ್ ಉಳ್ಳೇರು ಭಗವನ್ ದಾಸ್ ತೊಕ್ಕೊಟ್ಟುಳ್ಳೇರು ಮಾತ ಹಿರಿಯರು ಉಳ್ಳೇರು ಬೇತೆ ಬೇತೆ ಕ್ಷೇತ್ರಡು ಬೇಲ ಮಲ್ಪನಕ್ಲು ಭಾಸ್ಕರ್ ಕಾಪಿಕಾಡು ಉಳ್ಳೇರು ರವೀಂದ್ರ ಶೆಟ್ಟಿ ಮೂನ್ಲೈಟ್ ಉಳ್ಳೇರು ದಯಾನಂದ್ ತೊಕ್ಕೊಟ್ಟುಳ್ಳೇರು ರೂಪೇಶ್ ಭಟ್ನಗರ್ ಉಳ್ಳೇರು ಅಂಚದೆ ಕೆಲವಾತ್ ಗಣ್ಯರು ಮಟನ್ ರಾಜ ಉಳ್ಳೇರು ಅಕ್ಲೇನ ಮಾತಿರಲ್ಲ ಯಾನ ಈ ಸಭೆಗೆ ಸ್ವಾಗತ ಮಲ್ತೊಂದು ನಮ್ಮ ಈ ಗಿರೀಶನ್ನೇ ಅಂಚನೆ ಅಕಲ್ನ ಪರಿವಾರದ ಅಕಲ್ ಸಂಕಲ್ಪ ಮಲ್ತನ ಎಂಚಿನ ಕಾರ್ಯ ಉಂಡ ಅಟ್ ಮಾತಿರಲ್ಲ ದುಮ್ಮದ ದಿನಟ್ಟು ಎಡ್ಡೆ ರೀತಿದ ಸಹಕಾರ ಕೊರೊಂದು ಐನಾತ್ ಬೇಗ ಈ ಜಾಗೆಡ್ ಆ ಕ್ಷೇತ್ರ ನಿರ್ಮಾಣ ಆಪನಲ್ಪ ನಿಖಲ್ನ ಮಾತಿರಲ್ಲ ಸರ್ವ ಸಹಕಾರ ಕೊರಡು ಬಂದಕ್ಕೇನೊಂದು ಕೂಡೋರ ನನವರ ನಿಖಲಿಗೆ ಪ್ರೀತಿದ ಸ್ವಾಗತ ಕೊರೊಂದುಲ್ಲೆ ಕುಂಪಲದ ಶ್ರೀ ಆದಿಶಕ್ತಿ ಚಾಮುಂಡೇಶ್ವರಿ ದೇವಸ್ಥಾನಗಳ ಈ ಕ್ಷೇತ್ರಗಳ ಸಂಬಂಧ ಉಂಡು ಕಾರ್ಣಿಕತೆನು ಮೆರೆಯಿನ ಕ್ಷೇತ್ರ ಎಂದು ನಡಪೆರ ಅವಂದೆ ತುಂಬೊಂದು ಬೈದಿನಕ್ಲು ಹುಷಾರಾದು ಅಪ್ಪೆನ ಅನುಗ್ರಹಡು ನಡತೊಂದು ಪೋತಿನ ಉದಾರ್ಮೆಲ ಮೂಲು ಉಂಡು ಇತ್ತೆ ಕ್ಷೇತ್ರ ಒಂತೆ ಅಚೀರ್ಣ ಅವಸ್ಥೆಡು ಉಂಡು ಅಂಚಾದು ಇಂದಿನ ಪುನರ್ ನಿರ್ಮಾಣ ಮಲ್ದದು ಬ್ರಹ್ಮಕಲಶ ಮಲ್ಪುನ ಸಂಕಲ್ಪ ಮಲ್ತದ ಇಂದಕ್ಕೆ ಮಾತೆರಲ ಸಾಕಾರ ಬೋರ್ಡು ಪಣದ ಕ್ಷೇತ್ರದ ಪ್ರಮುಖರು ಗಿರೀಶ್ ಉಳ್ಳಾಲ್ ಪ್ರಾಸ್ತಾವಿಕವಾದ ತೆರಿಪಾಯಿರು ಈ ಒಂಜಿ ದೇವಸ್ಥಾನಗೂ ಸುರುಕಾದ ಇದಕ್ಕೆ ಕಾರಣನೇ ಕುಂಪಲದ ಆದಿಶಕ್ತಿ ದೇವಸ್ಥಾನ ದಯಪಂಡ ಎಂಗ್ಲಿಗೆ ಅಪ್ಪಗ ಯಾನ ಏನು ಮನ ಕ್ಲಾಸ್ ಅದು ಅನ್ನತ್ತೆ ಎಂಗ್ಲ ಅಮ್ಮಗೆ ಹುಷಾರಿಜ್ಜಾಂಡು ಹುಷಾರಿಜ್ಜಿ ಡಾಕ್ಟರ್ನ ಅಲ್ಪ ದಾಲ ಅಂದೊಜ್ಜಿ ಕರೆಕ್ಟ್ ಉಂಡು ಟೆಸ್ಟ್ ಇಲ್ಲಾಗ ಬಣ್ಣಗಾರಿಗೆ ಪೋಡಿಗೆ ಹಾಪಿನಿ ತರೆ ತೀರ್ಕೊಂಡು ಅವೊಂದು ಏತ್ ಒಂಜಿ 2 ವರ್ಷ ಹೊಡೆದುಂಚ ಓಡೆ ಮುಟ್ಟ ಬಂಡಾರು ಎಂಗಳನ್ನ ಯಾನಕ್ಕೆ ಅಂದೆ ಯಾನ ಬದುಕುಜಿಂದ ಒಂದು 78 ನಾನು ಆಂಡು ದಿನ ಅಂದು ಅಪ್ಪ ಎಂಗ್ಲೆಲ್ಲ ಭಾರಿ ಬೇಜಾರಾವಂತು ಐದು ಪಕ್ಕ ಎಂಗಲ್ಲ ಒಂದು ಉಷಾ ಸ್ಟೋರ್ದ ನಾಗಪ್ಪ ಗಟ್ಟಿ ಎನ್ನ ಅಪ್ಪನ ಭಾರಿ ದೋಸ್ತಿ ಆರ್ಪಂಡೇರು ಕೃಷ್ಣಪೇರ ಈರು ದಾಯಿ ಪಕ್ಕಡಿ ಇಂಚವ್ರನ್ನು ಮನಿ ಪಂದಗೊಲ್ದ ಅವರಿಗೆ ದೇವರನ್ನ ಮಿತ್ತು ನಂಬಿಕೆ ಜಂಡು ಈರು ಅಲ್ಪ ಕುಂಪಲಡೊಂಜಿ ಇಂದುಂಡು ಆದಿಶಕ್ತಿ ದೇವಸ್ಥಾನ ಅಡೆಗೆ ಪೋದು ಒಂಜಿ ಅಲ್ಪ ಕೇನ್ಲೆ ಇಂಚಿನಂದು ಅಂಚ ಎಂಗಲು ಅಲ್ಪ ಪೋಯ ಪೋದು ಎಂಗ್ಲಿಗೆ ವಿಷಯನೇ ಗೊತ್ತು ಅವಳು ಇಂಚಿನಂದು ಆ ಒಂಜಿ ಕಾಡು ಆ ಕುಂಟಾಲ್ದ ಪುರ ಒಂದೆಟ್ಟು ಭಯಂಕರ ಅಪ್ಪ ಇತ್ತದೆಲ್ಲ ಮಾರ್ಗ ಹಚ್ಚಿ ಭಾರಿ ಕಷ್ಟೋಡು ಅವಳ ಪಿರ ಬಣ್ಣಾಗ 10-11 ಗಂಟೆ ರಾತ್ರಿ ಪುರ ಅವು ಪಂಡ ಅವು ಇಂಚಿನ ಪಂಡ ಸುರುಟ್ ಎಂಗಲ್ ಪೋನಾಗ ಬೇರೆ ಕಲ್ಪ ಆವೇಶ ಅಂಡು ಸೀದಾ ಉಲೈ ಲೆತ್ತದ ಅಲ್ತ ದೇವಿ ಅಂಚಪ್ಪ ಒಂದು ಚಾಮುಂಡೇಶ್ವರಿ ಎಂಗಲ್ ಮೆಗ್ದಿವಲ್ಲಿ ನಾಕಲ್ ಆಚದು ಉಲೈ ಲೆತ್ತದ ಗಂಧ ಪ್ರಸಾದ ಕೊಂಡು ಸಾಧಾರಣ ಒಂಜಿ 2 ವರ್ಷ ಹೊಡಿಂಚ ಈ ಗಂಧ ಪ್ರಸಾದ ಇತ್ತದೆಲ್ಲ ಲಕ್ಷಗಟ್ಟೆಲ್ಲ ಖರ್ಚಿಜ್ಜಿ ಖಾಲಿ ಗಂಧೋಡೆ ಪೂರ ಎಂಗ್ಲಿಗೆ ಹಿಂದೋಂಡು ನಿವಾರಣೆ ಉಂಡು ಐದು ಪಕ್ಕ ಎಂಗ್ಲಿಗೆ ಪಂಡಪ್ಪೆ ನಿಖಲ್ ನಂಬೋಡು ಮೂಲು ಉಂದು ಅಪ್ಪಕ್ಕ ಜಾಗ ಬಿಡತ್ತೆ ಎಂಕಲ್ ಅಜ್ಜಿಯರು ಬಂಡೇರು ತೊಂದರೆ ಅಜ್ಜಿ ಅಪ್ಪೆ ಕೊರೋದಿನ ಜಾಗದಾಯ ಬಂದು ಮೂಲಿಂದ ಮಲ್ಪಲಿಂದ ಸುರುಟು ಎಂಕಲ್ನ ಒಂಜಿ ಉದ್ದೇಶ ಎಂಚಿನ ತಿನ್ಪಂಡ ಈ ಗುಂಡ ಎಲ್ಲಿ ಕಲ್ಲು ಬಾಡು ಇರ್ತಲೆ ಅಂಜನೆ ಕಲ್ಲು ಬಾಡ್ದು ನಮ್ಮ ಮುಣಿದುತ್ತೀನಿ ವರ್ಷಕ್ಕೊರೊಂಜಿ ಪೂಜೆ ಕೊರ್ಪಿನಿಂದ ಅಥವಾ ಈ ಮೇಸ್ಲಿ ಅಂತ ಒಂಚೂರು ಚಾಮುಂಡೇಶ್ವರ ಒಂದು ಎಡ್ಡೆ ವಿಜೃಂಭಣೆ ಒಂಜಿ ಗುಡಿ ಲೆಕ್ಕ ಮಲ್ತೀರು ಗುಡಿ ಆನಿ ಉದ್ಘಾಟನೆಗೆ ಬರ್ತಿನಾರು ನಮ್ಮೇರು ಬೇಬಿ ನಾರಾಯಣ ಅವ್ರಿಗೆ ಸ್ವಲ್ಪ ಬಂಡೇರು ಹಿಂಗೆ ತಡೆಯಾರ ಪೂಜುಲ ಇಡು ಆತು ಪವರ್ಫುಲ್ ಶಕ್ತಿ ಎಂದು ಅಂಚ ಭಾರಿ ಹಿಂದು ಅಂಡು ಉದ್ಘಾಟನೆ ಅಂಡು ಅಪ್ಪಗ ಬಂದು ಹೆಚ್ಚಿನ ಬಂಡ ಮೂಲು ನನ್ನ ನೋಡಿಕೊರೋಡು ಒಂದು ಎಂಕಲ್ ನಿಜವಾದ ಎಂಕಲ್
ಈ ಒಂದು ಪೂರ ಎಣ್ಣೆ ದಿನ ಇಜ್ಜಿ ಎಂಕಲ್ ಬಂದು ಎಂಕಲ್ನ ಕಷ್ಟ ಬರ್ತದೆ ದಾಯ ಪಂಡ ಐದು ಬಕ್ಕ ಎಂಕಲ್ ಆಜಿ ಜೋಕುಲು ಆಜಿ ಜೋಕುಲೆಲ್ಲ ಕೆಲಸ ಆಗ್ತದೆ ಎಂಕಲ್ ಇಂದು ಬರೋ ಬಂಗ ಹಾಕೊಂಡು ಅಂಚ ಬರ್ತದೆ ಹಾಂಡಲ್ಲ ಅವು ಕೊರೋಡ ನೋಡಿ ಸ್ಟಾರ್ಟ್ ಆದ ಜನ ಪುರ ಕಂಡೋಟ ಬರ್ದಾಡ್ತದೆ ಓಡಿ ಮುಟ್ಟ ಬಂಡ ಕೆಲವು ದೆರ್ತೊಂದು ಬತ್ತಿನ ಮೂಲ ಗುಳಿಗಡೆ ಎದುರು ಅಂತ ಸರ್ತ ಅದನ್ನ ಅರ್ಥ ಹೋಗ್ಬೋತಿನ ಉಂಡು ಏತೆ ಒಂಜಿ ಒಂದು ಮೂಲು ಅಂಚಿನ ಒಂಜಿ ಪವಾಡ ಲೆಕ್ಕನೆ ಅಂತಿನೊಂದು ಐಟಲ ಒಂಜಿ ಪನ್ಪ್ಯಾನ್ ಈಗ ಒಂದು ಫೆಬ್ರವರಿ 3, 1982 ಒಂದು ಉದ್ಘಾಟನೆ ಇದೆ ಒಂಜಿ ವಾರದ ಬಕ್ಕ ಎಂಕಲ್ ಒಂದು ಸಂಬಂಧದಕ್ಕಲ್ಲ ಮದ್ಮೆ ಇರ್ತುಂಡು ಪೂರ್ವ ಸ್ಟೋರ್ಡು ಅಪ್ಪಾಗ ಮದ್ಮೆಗೆ ನಾನು ಪೇಂಟ್ ಹಾಕ್ಯದೆ ನಾನು ಕಾಲೇಜಿಗೆ ಬಂದಿಲ್ಲ LOCS ಕಾಲೇಜ್ BSc ಇರುತ್ತೆ ಅಪ್ಪಾಗ ಇವತ್ತು ಫಸ್ಟ್ ಡಿಗ್ರಿ ಸೆಕೆಂಡ್ ಡಿಗ್ರಿ ಇಡೋದು ಎಂಕ ನಾನು ಕಾಲೇಜ್ ಲೇಟ್ ಆಡ ಪೇಂಟ್ ಬಂದು 1 ಗಂಟೆ ಮಟ್ಟ ಪೇಂಟ್ ಹಾಕಿದೆ ಕಾಂಡೆ ವರ್ಮಂಟೆಗೆ ಅಲ್ಪದ ಬಿದ್ದಾಡಿಯೇ ವರ್ಮರಿಗೆ ಎತ್ತೋಳು ಬಸ್ಸು ಫುಲ್ಲು ರಶ್ ಅದು ಒಂಜಿ ಕೈಟ್ ಇಂಚ ಪತ್ತೊಂದೆ ಅಂಚ ಪಕ್ಕ ಒಂಜಿ ಕೈಟ್ ರೋಡ್ ಪತ್ತೊಂಡೆ ಒಂಜಿ ಕೈಟ್ ಪುಸ್ತಕ ಹತ್ತನ್ನ ಪುಸ್ತಕವನ್ನು ಬೇತಗಳ ಕೊರಿಯ ಬೇತಗಳ ಕೊರ್ತಿನ ಒಂಜಿ ತಾಡ ಅಡೆಗೆ ಹೆಂಗೆ ಗೊತ್ತೇ ಇಜ್ಜಿ ಫ್ರಂಟ್ ಡೋರ್ದು ಊರದ್ದು ಬಸ್ ಪುರ ಬಂಡಿಯರು ಬೊಬ್ಬೆದಿಯರು ಏರೋರಿ ಅಡಿಕೆ ಬುರಿಯಂದು ಟಯರ್ದ ಅಡಿಕೆ ಬುರಿಯಂದು ಅಂಚ ಎಂಕು ಗೋಚಾರನ್ನಿಜ್ಜು ಐದು ಬೊಕ್ಕ ತೂನೋಗ ಅಲ್ಪ ಒಂಜಿ ಕ್ಲಿನಿಕ್ಗಳೇ ತುಂಬೋಯರು ಚಂಡಿ ಮುದ್ದೆ ನೀರು ಪುರ ಬಾಡ್ದೇರು ಪಾತೆರು ಅಂತೆ ಪಾತೆರ್ದು ಹೆಂಗೆ ತೊಲೆ ಒಂಜಿ ಆ ಫ್ರಂಟ್ ಡೋರ್ದು ಬುರ್ದೀನಿ ಒಂಜಿ ಗಾಯ ಅಜ್ಜಿ ಖಾಲಿ ತರೆ ಕೊಂಚೂರು ಬೇನೆ ಉಂಟು ನಾತೆ ಅಪಗ ಮೂಲು ಶಕ್ತಿ ಪಂಡ್ ಎಂಕಲೇ ನೀನು ಬದುಕಾದಿನಿಂದು ಇಂದು ಎನ್ನ ಪುನರ್ಜನ್ಮ ಅಂಚ ಐದು 82 ಬಕ್ಕ ಜನ ಮಸ್ತ್ ಬರುವಂತುಡು ಭಕ್ತರೇ ಬಂಡೇರು ಎಂಕ್ಲೆಗೆ ಒಂದು ಮಲ್ಲ ಮಲ್ಪುಗಂದು ಅಂತ ಈತು ಮಲ್ಲ ಯಾನ್ಲ ಜಡಪ್ಪ ಯಾನ ಅಂಕೋಲೋಡು ಕೆಲಸ ಗೊತ್ತೆ ಅಂಚ ಈ ದೇವಸ್ಥಾನ ಆಡಿಟ್ಟು ಇನ್ನಿ ಮುಟ್ಟ ಪೂಜೆಯಲ್ಲಿ ಪೊರ್ಲು ನಡ್ತೊಂದುಂಡು ಮಂಗಳವಾರ ಶುಕ್ರವಾರ ಬಕ್ಕ ಕೊಡೊಂಜಿ ಬಂಡ 2008 ಬೇರೆ ಅಮ್ಮಗ ಹುಷಾರು ಜಾಡು ಅಪ್ಪಾಗ ಮುಲ್ಪಂಜಿ ಚೆಸ್ಟ್ ಒಂಚೂರು ಬೇನೆ ಅಂದು ಟೆಸ್ಟ್ಗೆ ಪೋನಾಗದು ಸರಿ ಉಂಟು ದಾಲಜ್ಜಿ ಮಾಡಿರು ಡಾಕ್ಟ್ರು ಬೇರೆ ತಡೆಯರ ಪುಜ್ಜು ಬಕ್ಕೊಂಜಿ ಕಡೆ ಇಟ್ಟು ನನಗೆ ಇತ್ತೇನೆ ಅಡ್ಮಿಟ್ ಆವಡು ಇಜ್ಜು ನಂಡು ಸಾಧ್ಯ ಅಜ್ಜಿ ಅಡ್ಮಿಟ್ ಆಡು ಆಪರೇಷನ್ ಅನ್ನು ಕ್ಯಾನ್ಸರ್ ಸಿಂತಾನು ಅಂಚ ಆರು ಒಂಜಿ 5 ಬಕ್ಕ ಎಂಗಲ್ ದರ್ಶನ ಸೇವೆ ಉಂತಾಯ ಪಂಡ ಅರೆಗ ಆಜಿ ಕೀಮೋಥೆರಪಿ ತಡೆಯರಾದಜ್ಜಿ ಅಂಚ ಆಂಡ ಇತ್ತಗ ಒಂಜಿ ಶಕ್ತಿದ ಒಂಜಿ ದಯಟಾರ್ ಉಳ್ಳೇರು ಅಂಚಾದು ಪುನಗ ಈ ಶಕ್ತಿ ಎಂಕ್ಲೇನಂತೂ ಖಂಡಿತ ತಾರೆ ತಕ್ಕಾರ ಬಿಡ್ತುಜ್ಜಿ ಅಂಚಾದು ಪುನಗ ಊರು ದಕ್ಕಲಂಚೇನೆ ಮಸ್ತ್ ಜನ ಬರೋದಿಲ್ಲೇರು ಬೊಕ್ಕ ಓಡೆ ಬಿಟ್ಟ ಬಣ್ಣ ಮುರಣಿ ಸೋಮವಾರದ ಒಂಜಿ 7-8 ಜನ ಬರ್ತೀರಿ ಕೊಳೊಂದುತ್ತೆ ಒಂಜಿ ಕಾಂಜಂಗಾಡಿಡ್ದು ಮತ್ತದು ಯಾನಿಯರ ಒಂಜಿ ಸೆನ್ಸಸ್ ಪುನಕಲ್ ಬರ್ತೀನಿ ಕುಂತ್ಕೊಂಡಿರು ಬೊಕ್ಕ ದಾದಾಗೆಂಡೆ ಕೈ ಮುಗಿಯರು ಬಲ್ಲೆಪ್ತೆ ಬೊಕ್ಕ ಕೈ ಮುಗಿಯರು ಅಂಚ ಅಕಲು ದುಂಬು ಯಾಪನ ಬರ 25 ವರ್ಷ ದುಂಬ ಐತಿ ನನಗೆ ಅಂಚು ಎಂಗ್ಲಿಗೆ ಇಡು ಒಂಜಿ ಕೈ ಮುಗಿಗೆ ಅಂದು ಆಶೆ ಅಂಡಂದು ಅಂಚ ಕೆಲವು ಜನ ಈಡೆಗೆ ದುಂಬುದ ಒಂಜಿ ಪರಕೆ ಬರ ಬಾಕಿ ತಿನ್ನಕಲ್ಲ ಕೆಲವು ಕೊರ್ರೆ ಸಣ್ಣ ಒಂದುಲ್ಲೇರು ಅಂಚ ಇಂದು ಒಂಜಿ ಎಲ್ಲಿಯ ಸಂಕ್ಷಿಪ್ತ ಪರಿಚಯ ಅಂಚ ಅದು ಪುನಗ ಎಂಕಲು ನಿಜವಾದೊಂದೇನು ಎಣ್ಣಿದ್ದು ಜಡ್ಡು ಆಂಡ ಒಂಜಿ ಪ್ರಶ್ನೆ ದಿನಗ ಎಂಕ್ಲೆ ಜೀರ್ಣೋದ್ಧಾರ ಮಲ್ಪೋಡು ಎಂಕ್ಲೆ ಪಂಡ ಜೀರ್ಣೋದ್ಧಾರ ಮಲ್ಪನತ್ತು ಬಕ್ಕದ ಮುಂದುವರ್ಸ್ಕೊಂಡು ನೋಡತ್ತ ಪೂಜೆ ಮಲ್ಪನ ಅಂಚ ಅವು ಪುರ ಭಾರಿ ಆಲೋಚನೆ ಮಲ್ತ ಹಾಂಡಲ ಎಂಕ್ಲತೆ ಐಕ್ ಜೈದ ಪಂಡ ಎಂಕಲ್ಲ ಒಂಜಿ ಟ್ರಸ್ಟ್ ಪುರ ಮಲ್ತದು 5 ಬಕ್ಕ ಮಾತೆರ್ಲ ಸೇರದು ಅಡು ಪ್ರಶ್ನೆ ಇಡಿ ಬತ್ತನು ಈಜಿನಂಡು ಎಂಕಲು ಫಸ್ಟ್ಗೆ ನೀನು ಎಂಕಲೇ ಸೇರ್ದು ಒಂಜಿ ಎಲ್ಲಿ ಅಂದು ಮಲ್ಪುಂಡು ಬಂದದು ಬಕ್ಕ ನಿಕ್ಕಲು ಊರ್ದಕ್ಲೇನು ದೀವಡಿ ಅಂದು ಅಂಚ ಎಂಕಲು ಊರ್ದಕ್ಲೇನು ಮಾತ ಒಂಜಿ ದೀದು ಇನಿ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಜೈದಂದು ಸುರುತ ಸಭೆ ಅಂಚದು ಮಾತೆರ್ಲಂದಿಗೆ ಸಹಕಾರ ಕೊರಡು ದಯಪಂಡ ಹಿತ ನನ್ನ ಎಂಕಲು ನೆಕ್ಸ್ಟ್ ಅಂದೇತ ಬಾಲಾಲಯ ಪ್ರತಿಷ್ಠೆ ಬಕ್ಕ 5 ಬಕ್ಕ ಇತ ಒಂಜಿ 15 ದಿನ ತಲ ಇಟ್ಟು ಈ ದೇವಸ್ಥಾನ ಎಂಕಲು ಕಂಪ್ಲೀಟ್ ಡೆಮೊಲಿಷ್ ಮಲ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಉಂಟು 5 ಬಕ್ಕ ಹೊಸತ್ ಒಂಜಿ ಕಟ್ಟುನಂಚಿನ ಪೂರ ವಾಸ್ತು ಪೂರ ತೂದಾಗ್ತದೆ ಅಂಚ ನಾನು ನಿಕಲ ಮಾತೆರ್ಲ ಒಂಜಿ ಸಹಕಾರ ಒಪ್ಪಾಡು ಪಡೆದು ಈ ಸಂದರ್ಭಡು ಯಾನು ನಟೊಂದುಲ್ಲೆ. ಉಳ್ಳಾಲ ಶ್ರೀ ಚೀರುಮ ಭಗವತಿ ಕ್ಷೇತ್ರದ ಮಾಜಿ ಅಧ್ಯಕ್ಷರು ಚಂದ್ರಹಾಸ್ ಉಳ್ಳಾಲ್, ಅಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರು ಸುರೇಶ್ ಭಟ್ನಗರ, ದೇರಳಕಟ್ಟೆ ವಿದ್ಯಾರತ್ನ ಎಜುಕೇಷನ್ ಟ್ರಸ್ಟ್ ಅಧ್ಯಕ್ಷರು ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು, ಉಳ್ಳಾಲ ಬ್ಲಾಕ್ ಕಾಂಗ್ರೆಸ್ ಮುಖಂಡರು ದಿನೇಶ್ ರೈ ಉಳ್ಳಾಲಗುತ್ತು, ಕುಂಬಲ ಶ್ರೀ ಆದಿಶಕ್ತಿ ದೇವಸ್ಥಾನದ ಧರ್ಮದರ್ಶಿ ಚರಣ್ ಬೇಬಿ ನಾರಾಯಣ ಪಂಡಿತ್, ಮಾಡೂರು ಸಾಯಿಧಾಮ ಶ್ರೀ ಶಿರಡಿ ಸಾಯಿಬಾಬಾ ಮಂದಿರದ ಆಡಳಿತ ಮುಕ್ತೇಸರರು ಸುರೇಶ್ ಕೆಪಿ, ಸುರೇಂದ್ರ ಉರ್ವ ಸ್ಟೋರ್, ಜಯಕುಮಾರ್ ತೊಟ್ಟಂ, ಹೊಸಕುರ ನಿರ್ದೇಶಕರು ವಿದ್ಯಾಧರ್ ಶೆಟ್ಟಿ,
ಇಂಚಿತ್ತಿ ಪ್ರಮುಖರು ಸಭೆಟು ಪಾಲ್ಪಡೆದು ಕ್ಷೇತ್ರ ನಿರ್ಮಾಣ ಆಯ್ನತು ಬೇಗ ಆವಡು ಪಣದು ಎಡಬೈಕೆರು. ಸುರುಕಾದ ಅಪ್ಪ ಭಗವತಿ ನಡೆದ ಅವರಿಗೆ ಪ್ರಣಾಮ ಅರ್ಪಿಸುವುದು. ಈ ಕ್ಷೇತ್ರದ ಅಪ್ಪ ಚಾಮುಂಡಿಗೆ ತರೆತಗ್ಗಾದ ಬರಿ ಬಗ್ಗಾದ ನಮಸ್ಕಾರ ಮಂತು ವೇದಿಕೆಡ್ ಉಪ್ಪುನ ಪೂರ ಗಣ್ಯರೇ ಸೇರಿದಂಚಿನ ಈ ಒಂಜಿ ಕ್ಷೇತ್ರದ ಭಕ್ತಾಭಿಮಾನಿ ನಾನು ಈ ಕ್ಷೇತ್ರಗೆ ದುಂಬು ಮಸ್ತ್ ಸರ್ತಿ ಬೈದೆ ಇಂದ ಪ್ರತಿ ವಾರ್ಷಿಕೋತ್ಸವಗಳ ನಿರಂತರ ಬರೋದಿತ್ತೆ. ಕಾರಣ ದಾಯನ್ ಪನ್ನಾಡ ಏನೋರ ಈ ಕ್ಷೇತ್ರಡ್ ಕಾಪಿಕಾಡ್ ಕ್ಷೇತ್ರಡ್ ಒಂಜಿ ಓಟುಗೆ ಹೊಂದಿದ್ದಿತ್ತೆ. ಓಟುಗೂ ಒಂದು ಸಾನಾಗ ಇದು ಸರಿಕಾದ ಪನೋಡಿತ್ತನಾಡ ಸಂಪೂರ್ಣವಾದ ಪನೋಡ ಕಾಂಗ್ರೆಸ್ಸಿಗೆ ಓಟ್ಗುಂಗೆ ಇಂದು ಬಿ ಜೆ ಪಿದ ಭದ್ರಕೋಟೆ ಪೂರೆಲ್ಲ ಪಂಡೇರು ಚಂದ್ರಣ್ಣ ಇರ್ ದಾಯೆ ಇಡೆ ಬತ್ತು ಅಂತ್ಯಾರ ಇರ್ ಬೆತ್ತೆ ಇರಿಗೆ ಉಲಾಂಡ ಎಡ್ಡೆ ಜಾಗ ಇತ್ತನಾಡ ಉಂತುದಲ್ಲಿ ಅತ್ತ ಎನ್ನ ಪಂಡೆ ಎನ್ನ ತರೆಡ್ ದಾದ ಬರೆತನಂದು ಗೊತ್ತಿಜ್ಜಿ ಸೋತನಲ್ಲ ಮಲ್ಲ ಸಂಗತಿ ಇತ್ತು ಗೆಂದನಲ್ಲ ಮಲ್ಲ ಸಂಗತಿ ಆಯ್ತು. ಸೋತನ ನಮ್ಮಕ್ಕೆಲ್ಲ ಎದುರು ಸೋತೆ ಎಂದ ನಾಡ ಎನ್ನ ದೋಸ್ತಿಗೆ ಎಂದ ಅದು ಕುರಿ ನೇರಡ್ಡ ಪಾತ್ಯಾರ ಆಡ ನಿರಂತರ ಗಿರೀಶ್ ಪಕ್ಕ ಮುಲ್ತ ಪೂರ ಜವನಿಯರು 5 ಪಕ್ಕ ಎನ್ನೊಟ್ಟಿಗೆ ಇತ್ತೀರು. ನಿರಂತರ ಈ ಕ್ಷೇತ್ರಕ್ಕೆ ಬರೋದಿತ್ತು. ಒಂದು ದಿನ ಶುಕ್ರವಾರದ ಇಂಚಿನ ಪೂಜೆ ಅಪ್ಪ ದರ್ಶನ ಬರೋದಿತ್ತು ನರಿ ಎಂಕಲ್ ಯಾನ ತರಿಕೆ ಅಂತೀನಿ ಗಿರೀಶನ್ನೆಲ್ಲ ಅರಿಕೆ ಮಂತೀರಿ ಬೇರೆ ಮೂಲು ಓಟು ಹೊಂದಿದೇರಿ ಮನಸ್ಸಿಗೆ ಪೋಡಿಗೆ ಉಂಡು ಆರು ಗೆಲುವಾಪುಣ ಸೋಲಾಪುಣ ಪನ್ಪುನಂಚಿನ ಭಯಟುಲ್ಲೇರು ಅಪ್ಪ ಆ ಶಕ್ತಿ ಅಭಯಕೊರುಂಡು ಆರು ವಿನ್ನಾ ಪುನೈಕ್ ದಾದಾ ಸಂಶಯ ಇಜ್ಜಿ ಆರು ನೂದೇಕ್ ನೂದು ವಿನ್ನಾ ಪೇರು ಪನ್ಪುನ ಅಭಯ ಕೊರು ಅಂಚೆನೆ ಯಾನು ವಿನ್ನಾಯೆ 5 ಪಕ್ಕ ನಿರಂತರ ಯಾನು ಈ ಕ್ಷೇತ್ರಕ್ಕೆ ಬರೋದಿತ್ತೆ. ಕಾರಣಾಂತರ ಅದ್ರ ಪಕ್ಕ ಈ ಕ್ಷೇತ್ರದ ದರ್ಶನದ ಆ ಪ್ರಕ್ರಿಯೆ ಉಂತಿನ ಹಿಡ್ದ ಪಕ್ಕ ಮುಲು ಜನ ಬರ್ಪುನಲ್ಲ ಒಂತೆ ಕಮ್ಮಿ ಆಂಡು ಯಾನು ಪನ್ಪುನಾಡ ಇನಿ ಎಡ್ಡೆ ಸಮಯ ಬೈದು ಈ ಕ್ಷೇತ್ರನ ಜೀರ್ಣೋದ್ಧಾರ ಮನ್ಪುನಂಚಿನ ಸಮಯ ಓವಾಡ ಒಂಜಿ ಮಣ್ಣಿಗೆ ಒಂಜಿ ಟೈಮ್ ಒಪ್ಪುಂಡು. ಆ ಟೈಮ್ ಬಂದಾಗ ಮನುಷ್ಯಗೆ ಎಂಚ ಬದಲಾವಣೆದ ಟೈಮ್ ಉಪ್ಪುಂಡ ಮನುಷ್ಯನ ಜಾತಕಡ್ ಮನುಷ್ಯನ ಐನೆಟ್ಟು ಬದಲಾವಣದ ಟೈಮ್ ಉಪ್ಪುಂಡ ಅಂಚೆನೆ ಒಂಜಿ ಶಕ್ತಿದ ಮಣ್ಣಗಳ ಅಂಚಿನ ಒಂಜಿ ಸಮಯ ಒಪ್ಪುಂಡು. ಆ ಸಮಯ ಇಡೀ ಇಂದಕ್ಕೆ ಬೈದನಂದು ಎಂಕಲ್ನ ಭಾವನೆ ಇಂದೆತ್ತ ನನ್ನ ಲೆಕ್ಕಡ್ ಆನಂದನೆ ಪಂಡಿ ಲೆಕ್ಕ ಜೀರ್ಣೋದ್ಧಾರದ ಪ್ರಕ್ರಿಯೆದ ಒಂಜಿ 20% ಕಾರ್ಯ ಎನ್ನ ಲೆಕ್ಕಡ್ ಮುಗಿದು ಎನ್ನ ಭಾವನೆ ದಾಯನ್ ಪನ್ನಾಂಡ ಒಂಜಿ ಜೀರ್ಣೋದ್ಧಾರದ ಪ್ರಕ್ರಿಯೆಗೆ ನಾಮ ಪ್ರಾರಂಭ ನಂಪುನಾಗ ಶುರು ನಮ್ಮ ಏನೇನು ತೂಪುರಿ ಪಂಡದ ಜ್ಯೋತಿಷ್ಯ ಅನ್ಬೋದು ತೂಪುರಿ ಜ್ಯೋತಿಷ್ಯ ಪ್ರಶ್ನೆ ದೇವರನ ಮನಸ್ಸದ ಎಂಚಿನ ಉಂಡ ಅವು ಪ್ರಶ್ನೆ ಮುಖಾಂತರ ಅಕ್ಕಲು ಎಂಕ್ಲಿಗೆ ಪನ್ಪೇರು ಎಂಕ್ಲ ಇನ್ನು ನೆರವೇರಿಸುವಂಥ ಪೋಪನ ಕರ್ತವ್ಯ ನಮ್ಮ ಆ ಲೆಕ್ಕಡೆ
ಒಂದು ಇರುವ ಪರ್ಸೆಂಟ್ ಏನ ಲೆಕ್ಕಡು ಆ ಜ್ಯೋತಿಷ್ಯದ ಭಾಗ ಪ್ರಶ್ನೆದ ಭಾಗ ಏನ ಲೆಕ್ಕಡು ಮುಗಿದು ಪಡೊಂದು ಇನ್ನೇ ಪನ್ನಾಗ ಗೊತ್ತಾಡು. ನಾನೊಂಜಿ ಗಿರೀಶಣ್ಣಗೆ ಎನ್ನ ಒಂಜಿ ಕಿವಿ ಮಾತು. ಗಿರೀಶಣ್ಣ ನಿಖಲು ಈ ಕ್ಷೇತ್ರಗೆ ಸಮಿತಿ ಮನ್ಪುನಗ ಮತ್ತೆ ಆಲೋಚನೆ ಮಂತದ ಸಮಿತಿ ಮನ್ಪುಡು. ಈ ಸಮಿತಿ ಮನ್ಪುರಾಗ ಸಮಿತಿ ಐತ ಟ್ರಸ್ಟ್ ನಕಲು ಎನ ಲೆಕ್ಕಡು ಇರ್ನ ಬಂಧುಲು ಇರ್ನ ಕುಟುಂಬದಕ್ಕಲೇ ಆದುಪ್ಪೋಡು. ಇನ್ನಿತ ಸೇವಾ ವಿಭಾಗ ಇದಕ್ಕೆ ಸೇವೆ ಬನ್ಪುರಂಚಿನ ಒಂಜಿ ಸಮಿತಿ ಇತ್ತನ ಸಾರ್ವಜನಿಕವಾದದ್ದು ನೋಡು. ಸಾರ್ವಜನಿಕವಾದದ್ದು ನೋಡು. ಆ ಸಾರ್ವಜನಿಕವಾದ ಗೆತೊಂದು ಆ ಸಮಿತಿಲ ನಿಖಲ ಸಮಿತಿಲ ಒಟ್ಟಿಗೆ ಸೇರಾದು ಇಂದೇನು ಮನ್ಪೋಡು ದಾಯನ್ ಯಾನು ಪನ್ಪುನೇನು ಪನ್ನಾಡ ಇಂದು ವೇದಿಕೆಡೆ ಎಂಕ್ಲು ಕೊಲ್ದ ಎಂಕ್ಲೆಗೆ ಪ್ರತಿ ತಿಕ್ಕಟ್ಲ ಎಂಕ್ಲೆಲ್ಲ ಲೆಪ್ಪುವೇರು. ಪ್ರತಿ ತಿಕ್ಕಟ್ಲ ಎಂಕ್ಲೆಲ್ಲ ಲೆಪ್ಪುವೇರು. ದಾಯನ್ ಪನ್ನಾಡ ಎಂಕ್ಲು ಒಂಜಿ ರಾಪುನ ಪಕ್ಕಿತ್ತು ಲೆಕ್ಕ ಓಲು ಕುಲ್ಲೋಡು ಅವಳು ಕೊಲ್ಲುವ ಅಲ್ದರಾದು ಕೊಡೊಂದಿಗೆ ಪೋಪ ಆಡ ಈ ನಮ್ಮ ಸಮಿತಿ ಆಡಳಿತ ಸಮಿತಿ ಅವು ನಿರಂತರವಾದ ಅವಲೇ ಉಪ್ಪೋಡು ಈ ಕೆಲಸನ ಪೂರ್ಣ ಮನ್ಪುನ ಜವಾಬ್ದಾರಿ ನಿಕ್ಲಿಗವು. ಪೂರ್ಣ ಮನ್ಪುನ ಜವಾಬ್ದಾರಿ ನಿಕ್ಕೆಲ್ಲ ಆಡಳಿತ ಸಮಿತಿಗೆ. ಎಂಕಲೆ ಸೇವಾ ಸಮಿತಿ ಅವು ಏನ್ ಪಣ್ಣಿ ಸೇವಾ ಸಮಿತಿ ದಕ್ಕಲು ಯಾಪ ನಿಕ್ಕಲು ಲೆಪ್ಪುವಾರ ಇನ್ನಿತ ಸೇವೆ ವರ್ಷಗೊರ ಜಾತ್ರೆನ ಅದು ಬೇತ ದಾಲಾಂಡ ಕಾರ್ಯಕ್ರಮ ಇತ್ತನಾಡ ಆ ಸೇವಾ ಸಮಿತಿ ದಕ್ಕಲೇನು ಸೇರಾನ್ಲಿ. ಸೇವಾ ಸಮಿತಿ ದಕ್ಕಲ ಲೆಪ್ಪದೆ ಅಂದು ಸೇರೋದು ಬಣ್ಣದ ಎಂಕಲ್ ದೂರ ಉಂಟುನತ್ತು ಎಂಕಲ್ಲ ನಿಖಲ್ಲ ಒಟ್ಟಿಗೆ ಉಲ್ಲ ಆಡ ನಿಖಲ್ಲ ಜವಾಬ್ದಾರಿ ಇಂದಟ್ಟು ಪ್ರಮುಖವಾಯಿನ ನಿಖಲ್ಲ ಪ್ರಮುಖವಾಯಿನ అయిన నిఖిల్ నిభాయిస్తున్నాడ ಈ ಕ್ಷೇತ್ರ ನೂದೇಕ್ ನೂದು ನಿಖಲ್ ನೆನಪುನ ಹಿಡಿದಲ್ಲ ಎಡ್ಡ ರೀತಿಡು ಮೂಡ್ದು ಬರೆಯರೆ ಸಾಧ್ಯತೆ ಉಂಡು ಬಕ್ಕ ಇನ್ನಿತ ಸಾಂಪತ್ತಿಕ ವ್ಯವಸ್ಥೆಗೆ ಗಿರೀಶಣ್ಣಡ ಒಂಜಿ ಮಲ್ಲ ಬಜೆಟ್ನ ನಿಖಲ್ ಪಾಡಂದೆ ಒಂಜಿ ನಾಮಿನಲ್ ಬಜೆಟೆಡ್ ಎಡ್ಡ ರೀತಿಡ್ ದೇವಸ್ಥಾನ ಮನ್ಪೊಡು ದೇವರಿಗೆ ಮಲ್ಲ ವಿಜೃಂಭಣೆ ಆಯ್ತು. ದೇವರಿಗೆ ಅವಳು ಭಕ್ತಿ ಮುಖ್ಯ, ಸ್ವಚ್ಛ ಮುಖ್ಯ, ಅಲ್ತ ನಿರಂತರ ನಿತ್ಯ ಕಾರ್ಯಕ್ರಮ ಮುಖ್ಯ. ಅವು ದೇವರಿಗೆ ಇಷ್ಟ. ಅವು ಯಾಪಲ ನಿರಂತರವಾದ ನಡೆದೊಂದಿತ್ತನಾಡ ನಂಕ ಬಕ್ಕ ಕೆಲಸ ಇಜ್ಜಿ ಅವಿನ ಬಕ್ಕ ದೇವರೇ ಮಂತೊಂದು ಪೋಪೇರು ಅವಿನ ಬಕ್ಕ ದೇವರೇನು ಮಂತೊಂದು ಪೋರು ಸುರೇಶ್ ಅಣ್ಣೆ ತೂಪೇರು ಸುರೇಶ್ ಅಣ್ಣೆ ಏನಾಡ್ದು 10 ಪಾಲು ಹೆಚ್ಚ ದೇವರನ್ನ ಸೇವೆ ಮಂತನಾರು KP ಸುರೇಶ್ ಆರ್ನ ಎದುರು ಯಾನು ಪಾತೇರ್ನ ತಪ್ಪ ಸರಿಯಾ ಅಂದು ಎಂಕೆ ತೆರಿಯ ಅಂದ ಅಂಚ ಹಿಡ್ದವರ ನನ್ನ ಇರು ಒಂಜಿ ಏನು ಪಣ್ಣಾಡ ಗಿರೀಶಣ್ಣ ಈ ಎರಲೆಕ್ಕಡ ಈ ಪ್ರದೇಶ ಮಸ್ತ್ ಜನಸಂಖ್ಯೆ ಅಂತನಂಚನ ಪ್ರದೇಶ ಏರೆಲ್ಲ ಬುಡಂದೆ ಪೂರೆರೆಲ್ಲ ನೆಟ್ ಸೇರಾವನಂಚಿನ ವ್ಯವಸ್ಥೆನ ಮನ್ಪಲೆ ನೆಟ್ ಒಮ್ಮೆ BJP ಕಾಂಗ್ರೆಸ್ ತಾಲ ಬಡ್ಚಿ ಎಂಚನಾದ ಬಂಡ ದೇವರನ ಕೆಲಸಕ್ಕೆ ವಾ ಪಕ್ಷಲ ಇಚ್ಚಿ ಬಕ್ಕ ಒಂಜೇನು ಪನ್ನಾಡ ಎಂಕಲ್ ಪೂರ ನಟ್ಟುನಿ ಏರೆಗಂತ ಪನ್ನಾಡ ಯಾನ
ತಲ ಆನಂದನಾಗ ನಟ್ಟುಜಿ ಯಾನು KP ಸುರೇಶನ್ನಾಗ ನಟ್ಟುಜಿ ಯಾನು ದೇವಸ್ಥಾನಕ್ಕೆ పోనాడ ಎನ್ನ ಪಡು ಜೋಕ್ಲೆ ಎಡ್ಡ ಅವಳಂದೇ ನಟ್ಟುನಿ ಅಚಾನಗ ಪೂರೆರ್ಲೈಂದೆಟ್ಟು ಭಾಗ್ಯಾಂಡ ಅಕ್ಕಲ್ಲ ಸಂಸಾರಗೆ ನಟ್ಟುನೆತ್ತ ಅಂದೆ ಬೆದ್ದಾಲಜ್ಜಿ ಯಾನ್ ದಾಲಾಡ ಕೊರಿಯಡಿತ್ತನಾಡ ದೇವೆರ್ಲ ಆ ನಿನ್ನ ಸಂಸಾರ ಎಡ್ಡಾವಳಂದು ಪನ್ಪುನಿ ಅತ್ತಾದೆ ಯಾನ ಕೊರ್ನಾಗ ಉರ್ದ ಸಂಸಾರ ಎಡ್ಡಾವಳಂದು ದೇವರ ಯಾಪಲ ಆಶೀರ್ವಾದ ಕೊರ್ಪುಜೇರು ನಮ್ಮ ಪೂರ ಒಂಜೇನ್ ಪಂಡಾಡ ಎಂಕಲ್ ಸಮಿತಿಡು ಉಪ್ಪಾಡು ಅತ್ತು ಇಜ್ಜಂದೆ ಉಪ್ಪಾಡು ನಮ್ಮ ಒಂಜಿ ನಿರ್ಧಾರ ಮನ್ಪೋಡು ಎಂಕಲ್ ಇನಿ ಬತ್ತು ಪಾತಿರ್ದ ಈ ಕ್ಷೇತ್ರ ಆನೇಟ ನಿರಂತರ ಇನ್ನೆತ್ತ ಸಂಪರ್ಕ ಉಪ್ಪೋಡು ನಮ್ಮ ಕೈ ಹಿಡ್ದು ದಾದ ನಮ್ಮ ಶಕ್ತ್ಯಾನುಸಾರ ದಾದ ನಂಗೆ ಸಹಾಯ ಮನ್ಪೇರ ಸಾಧ್ಯ ಉಂಡು ಇದು ಈ ಕ್ಷೇತ್ರಗೆ ಅಪ್ಪ ಚಾಮುಂಡಿಗೆ ಕೊರಡೊಂದು ಬಂಡೊಂದು ದುಂಬುದ ದಿನಟ್ಟು ಈ ಕ್ಷೇತ್ರ ಎಡ್ಡ ರೀತಿ ಮೂಡ್ದು ಬರಡು ಬಕ್ಕ ನಮ್ಮ ಕೈತಲೆ ನಮ್ಮ ಅಣ್ಣೇರುಳ್ಳೇರು ಅರ್ನ ಆಶೀರ್ವಾದ ಅರೇನು ದುಂಬುದಿ ಒಂದು ಅರ್ನ ಆಶೀರ್ವಾದ ಮನ್ಪುಲೆ ನೂದೈಟು ನೂದು ನಿಕಲು ಇನ್ನೆಟ್ಟು ಯಶಸ್ವಿ ವ್ಯಾಪಾರ ಅಂದು ಪಂಡೊಂದು ಎನ್ನ ಪಾತಿರ ಮುಗಿತು ಚಂದ್ರಳ್ಳಿ ಪೂರ್ಣ ರೀತಿಯ ಪಾತಿರಿಯರು ಈ ಊರದ ಜನಪ್ರತಿನಿಧಿ ಅದಲ್ಲಿತ್ತೇರಿ ಇವಾಗದ ಅಂಚನದ್ರ ಪೂರ್ಣ ರೀತಿಯ ಸಹಕಾರ ಕೊರ್ಪೆ ಪನ್ಪುಲೆಗೆ ಗೆಟ್ಟದು ಆನ ಮುದೇಲು ಗಿರೀಶನ್ನ ನಕ್ಲ ಒಂಜಿ ಪರಿವಾರಡೆ ಉಪ್ಪಾಡ ಪನ್ಪುನಚನ ಒಂಜಿ ಕೆಬಿ ಪಾತಿರೆಲ್ಲ ಕೊರಿಯರು ಅಂಚನೆ ಹತ್ರ ಐಲ್ನ ಒಂಜಿ ದೆತ್ತನೊಂದು ವಿಜಯಲಕ್ಷ್ಮಿ ಕಟೀಲ್ ವೈದ್ಯರನ್ನ ಉಪಸ್ಥಿತಿಗಳ ಗೌರವ ಅಂತಂದ್ರೆ ಸಾಹಿತಿ ಈ ಸಂದರ್ಭ ಎಂಗ್ಲೊಟ್ಟಿಗೂ ದಿನೇಶ್ ರೈ ಉಳ್ಳಾಲ ಗೊತ್ತುಳ್ಳೇರು ಅರ್ಲ ಒಂಜಿ ಪೂರ್ಣ ಸಮಾಜದ ಮಾತಮರ್ಗೆಲ್ಲ ಚಂದ್ರಣ್ಣ ಪಲ್ಲಾಗ್ರೆ ಪಕ್ಕಿರ ಒಂದು ಪೋಯಿಲ್ಲ ಕಣ್ಣೆ ಪೋಂದು ಪುನಾರು ಆನ ಒಂಜಿ ಗೂಡು ಸೇರ್ನಲ ಸಂದರ್ಭಲ ಒಪ್ಪುಂಡು ಅಂಚನದ್ರ ಮಾತೆಟ್ಲ ತೆರೆಯೊಂದು ನಂಚನ ದಿನೇಶ್ ರೈ ಉಳ್ಳಾಲ ಗೊತ್ತು ಓವಿ ಒಂಜಿ ದೇವಸ್ಥಾನ ಒಂಜಿ ಕಳ್ಳ ಆಪುಣೊಂದು ಬನ್ನಾಗ ಪ್ರಶ್ನೆ ದಿನಗ ತೋಜುಣದಾದ ಅಂದ ಬಂಡ ತುಂಬುದ ಕಾಲೋಡ್ದಿಂಚಿ ಇಂಚಿಂಚಿನ ಜಾಗೆಡು ಮೂಲೊಂಜಿ ದೇವಸ್ಥಾನ ಇತ್ತು ಬಂದು ಪ್ರಶ್ನೆ ತೋಜಿಬೇಕು ಆ ಗ್ರಾಮದ ದೇವಸ್ಥಾನದ ನಿರ್ಮಾಣವು ಸಮಿತಿ ಮಲ್ಪುಣಂಚಿನ ಕೆಲಸ ಒಂದಿತ್ತು ಹೆಚ್ಚಿನ ಕಡೆ ಒಂಜಿ ಭಜನಾ ಮಂದಿರ ಬೋದು ಐನೇನಿ ದೇವಸ್ಥಾನ ಮಲ್ಪಡು ಬಂದಾನಗ ಅವಳು ಊರ್ದಕ್ಲೇನು ಮಾತರಿನಲ್ಲಿ ಎತ್ತದ ಒಂಜಿ ಸಮಿತಿ ಮಲ್ತದ ಆ ಮುಖೇನ ಮಾತರಿನಲ್ಲ ಒಗ್ಗಟ್ಟಿನ ದೇವಸ್ಥಾನದ ಕೆಲಸ ಓಡು ಪನ್ಪಿನ ಉದ್ದೇಶಕ್ಕೋಸ್ಕರ ಈ ಸಮಿತಿ ಆದಿಪ್ಪೋಡು ಕೇವಲ ಸೇವಾ ಸಮಿತಿದ ಅಥವಾ ಚಂದ್ರಣ್ಣ ಬಂಡಿ ಲೆಕ್ಕ ಈ ಚಾಮುಂಡೇಶ್ವರಿ ಅಪ್ಪನ ದೇವಸ್ಥಾನಡಿ ಮೂಲತವಾದಿತ್ತಿನಂಚಿನ ನಿಖಿಲ್ನ ಕುಟುಂಬ ಇರ್ನ ಅಮ್ಮಗೆ ದರ್ಶನ ಬರ್ಪಿನ ಮುಖಾಂತರ ಮೂಲೊಂಜಿ ಕ್ಷೇತ್ರದ ನಿರ್ಮಾಣ ಆತಂಡು ಆದಿಮಹೇಶ್ವರಿ ಅಪ್ಪನ ತಂಗಡಿ ಅದಿಪ್ಪುನಂಚಿನ ಚಾಮುಂಡೇಶ್ವರಿ ದೇವಿ ಆ ದೇವಿನ ದೇವಸ್ಥಾನ ಆ ಕಾಲೋಡು ನಿಖಿಲ್ ಮಲ್ತದಾರು ಅಂಚಾದು ದೇವಸ್ಥಾನದ ನಿರ್ಮಾಣದ ಕೆಲಸ ಅಪಗಲ ಆತಂಡು ಇನಿ ಏನು ಜೀರ್ಣೋದ್ಧಾರ ಆವಿರೆಪ್ಪುನಂಚಿನ ಒಂಜಿ ಸಭೆ ಚಂದ್ರಣ್ಣ ಬಂಡಿ ಲೆಕ್ಕ ನಿಕ್ಲೆನ ಆ ಒಂಜಿ ಎಂಚಿನ ಟ್ರಸ್ಟಿ ಪುಂಡ ಐಟಿ ಏಪಲವ ಅಧಿಕಾರ ನಿಕ್ಲನ ಕೈಟೆ ಇಪ್ಪೋಡು ದಯಬಂಡ ಯಾನಂಜಿ ಕೆಲವು ದೇವಸ್ಥಾನ ಕೆಲಸ ಮಲ್ತೀನಿ ಸಮಿತಿ ಮಲ್ಪುನು ಸಮಿತಿ ದಗ್ಲು ಮಾತೆಲ್ಲ ರಾತ್ರಿ ಬಗ್ಗೆ ಇಲ್ಲಿ ಬೆನ್ಪಿನಿ ಸಮಿತಿ ಆನಾಗ 320 ಜನ ಸಮಿತಿಡು ಗಿರೀಶನ್ನ ದಯ ಮಲ್ತದ್ದು ಏನನ್ನು ಸೇರಣಗಳಿಗೆ ಆಲೋಚನೆ ಮಲ್ತೋನ್ಲೆ ಒವ್ವಾಡಲವರಿಗೆ ಜವಾಬ್ದಾರಿ ದೆತ್ತೂರೆ ಬಂದಿತ್ತು ನಡೆ ಕೆಲಸ ಮಲ್ಪುಡು ಇಜ್ಜಿ ಬಂದಣ ಸಮಿತಿಡು ಸೇರೋಣ ಅಗತ್ಯ ಇಜ್ಜಿ ಬುಡ್ಸೋತಿಜ್ಜಂದಿನೇ ಎಂಕೊಂದು ಸ್ವಂತ ಅನುಭವ ಒಂಜಿ ಪೋಸ್ಟ್ ಕೊರ್ದ ಎಂಕ್ ಬರ್ರೇನೆ ಆ ಪೂಜಿ ಬಂದಿತ್ತು ನಿಂಗೆ ಆ ಪೋಸ್ಟ್ ದೇಗಿ ಎಲ್ಲಿ ಸುರುವೆ ಪನೋಡು ದಯಪಂಡ ಎತ್ತೋ ಜನ ಉರ್ಲೇರಪ್ಪ ಉದರಿಗತ್ತ ಸೇವೆಗೋಸ್ಕರ ಇಪ್ಪುನಾಗ ಅಂಚೆ ಅದು ಬಂದುಲೆ ಗಿರೀಶನ ನಕ್ಲ ನೇತೃತ್ವಡು ಜಪ್ಪು ನಂಚಿನ ಈ ಒಂಜಿ ಚಾಮುಂಡಿ ಅಪ್ಪನ ಸೇವೆ ಮಲ್ಪುನ ಭಾಗ್ಯ ನಂಕಲ ತೆಗೆದುಂಡು ದಯ ಮಲ್ಪೋಡು ಮನುಷ್ಯನ ಮನೆದೇನೆಂದು ಬಂಡ ಸನಾತನ ಹಿಂದೂ ಧರ್ಮದ ಮಾತ ಪುಟ್ಟುದ ಸನಾತನ ಹಿಂದೂ ಧರ್ಮಡು ಪುಟ್ಟಿನ ನಮ್ಮ ಧರ್ಮದ ದೇವಸ್ಥಾನ ಭಜನಾ ಮಂದಿರ ಗುಡಿ ಅಯ್ಯಪ್ಪನ ಗುಡಿ ಅತ್ತನಾಡ ಕೋರ್ದಪ್ಪನ ಕೊರಗಜ್ಜನ ಚಾಮುಂಡಿನ ಇನ್ನಿತರ ದೇವಸ್ಥಾನ ನಿರ್ಮಾಣ ಆಪಿನಿಂಚಿನ ಸಂದರ್ಭಡು ನಮ್ಮ ಸೇವೆ ಎಲ್ಲ ಉಂಡು ನಮ್ಮಲ್ಲಿ ಸೇವೆ ಮಲ್ಪೋಡಲ್ಪ ನಮ್ಮ ಕರ್ಮ ಧರ್ಮ ನಮ್ಮ ಧರ್ಮ ಹಿಂದೂ ಧರ್ಮಡು ಪುಟ್ಟದ ಹಿಂದೂ ಸನಾತನ ಹಿಂದೂ ಧರ್ಮದ ಬಗ್ಗೆ ಸಂಕೇತದ ಬಗ್ಗೆ ಒಗ್ಗಟ್ಟಿದ ಭಾಷಣ ಮಲ್ಪುಣ ಮಾತ್ರ ಅತ್ತೆ ಲೆತ್ತಿಡಲ ಲೆತ್ತಿಜಿನ ನಮರ್ದಾಪಿನ ಸೇವೆ ಅನ್ಬೋದು ಮಲ್ತಿನೇ ಆಯ ಮಾತ್ರ ನಿಜವಾಯಿನ ಹಿಂದೂ ಧರ್ಮಡು ಪುಟ್ಟಿನೇ ಅಂತ ಬರೆಯ ನಾನು ಬಯಸುನು ಅಧಿಕಾರಕ್ಕೋಸ್ಕರ ಓಪಿನತ್ತೆ ನಮನನಿಗೋಸ್ಕರ ನಾವು ಮಲ್ಪೊಡಾಪುಂಡು ಇನಿ ಮಾತೆಲ್ಲ ಒಗ್ಗಟ್ಟು ಅದುಲ್ಲ ಓಲೊಂದು ಕೆಲವು ಸರಿ ಆಲಾಪಿನಿಂದ ಬಂದಾಗ ರಾಜಕೀಯ ಅನ್ಕೊಳತ್ತಂಡ ದಯಮಲ್ತದ ರಾಜಕೀಯನು ಜಾಲದ ಮುಟ್ಟು ಇದು ದೇವಸ್ಥಾನದಲ್ಲಿ ಬಂದಾಗ ಮುಟ್ಟು ಬಿದ ಇದಿಲ್ಲಕ ಈ ದೇವಸ್ಥಾನದ ನಿರ್ಮಾಣ ಆವಡು ಏರ್ಲಾವಡು ಓಯ ಪಕ್ಷ ಇಪ್ಪಡು ಏರ್ಲಾವು ಗಿರೀಶನ್ನ ಈರ್ಲೆಪ್ಪುಣಗಾಯ ಬರಡು
ಈರ್ಲೆಪ್ಪುನಗ ಭಕ್ತಿ ಇತ್ತಂಡೇ ಬರೋಡು ಇರ್ನ ಒತ್ತಾಯಗೂ ಬರ್ಬಿನತ್ತು ಒಂದು ದಾಯ ಪನ್ಬಿನಿಂದ ಬಂಡ ಇಂಚೆ ಕೆಲವರು ಪಾತಿರು ಎಂಕಲ್ ಪಾತಿರುವ ಎಂಕ್ಲಿಗೆ ಹೌದಲ್ಲತ್ತೆ ಎಂಕಲ್ ಪನ್ಪಿನ ವಿದೇಶದಾದ ಬಂಡ ನಮ್ಮ ಮಾತರ್ಲ ಒಟ್ಟಾಕ ಧಾರ್ಮಿಕ ಕಾರ್ಯ ದೇವೇರ್ನ ಕಾರ್ಯ ಮಾತ ಕಾರ್ಯಗೂ ನಮ್ಮ ಮಾತೆಲ್ಲ ಮರತದ್ದು ಒಟ್ಟಾಕ ಎಂಕಲ ಪ್ರಕಾಶ್ ಕುಂಪರಗಳ ಸಿಂಪೋನಿಗಳ ಸರಿಜ್ಜಿ ಬಂಡ ಅವು ಬೇತೆ ಆಂಡ ಇಂಚಿನ ಕಾರ್ಯಗಳು ನಮ್ಮ ಒಟ್ಟಿಗೆ ಬೆನ್ಪಿನಂಚಿನ ಕೆಲಸ ಆವಡು ಏನು ಉದಾಹರಣೆ ಮಾತ್ರ ಎಂಕ್ಲೆಲ್ಲ ಸರಿ ಉಂಡು ಅಂಚ ನಾವು ಮಾತೆಲ್ಲ ಒಗ್ಗಟ್ಟಾದು ಪೊರ್ಲುಡು ಬೆನ್ಕ ದೇವಸ್ಥಾನ ಈ ರೆನ್ನಿಲೆಕ್ಕ 5 ಪೊರ್ಲುಡು ಅಪ್ಪನ ಆಶೀರ್ವಾದುಡು ಆಪುಂಡು ಎಂಕ್ಲೆಗಳ ಆಯ್ತು ಸೇವೆ ಮಲ್ಪುಂಡಂಚಿನ ಒಂಜಿ ಅವಕಾಶ ತಿಕ್ಕಾಡು 5 ಬೊಕ್ಕ ಒಂಜಿ ಪನ್ಪೆ ಏರಂಡಲ ಬತ್ತೋರಿ ತೂಕೊಟ್ಟು ದೂರದ ಏಕೇನ್ವಿ ಅನ್ನ ಪಂಪೇಲು ಬೇರೆ ಸಾಧ್ಯವಲ್ಲ ಎಂದು ನಮ್ಮ ಪಂಪಿನಿ ಮಾತ್ರ ಮುಲ್ತೊಂಜಿ 5 ಕಿಲೋಮೀಟರ್ ಪೋಲೆ ಅಲ್ಲಿ ಪಂಪೇಲು ಎಂದು ಆ್ಯನ್ ಒಟ್ಟು ಬೋದು ನಂಗೆ ತೂಪಾರೆ ಆಪುಂಡ ಇಜ್ಜಿ ಅಂಚನೆ ಎಣ್ಣೆ ಎತ್ತುಂಡೆ ನಾನು ಪಾಡ್ದು ಎನ್ನೊಟ್ಟಿಗೆ ಏರು ಉಳ್ಳೇರು ಹಾಕಲ್ಡೆ ನಾನು ಪಾಡೋದು ಸಹಾಯ ಮಲ್ಪುಣ ಅಂಚನೆ ಶಕ್ತಿನ ಅಪ್ಪೆ ಕೊರಡು ಪ್ರಾರ್ಥನೆ ಮಲ್ತೋನು ಬೊಕ್ಕ ಒಂಜಿ ಉಂಡಣ್ಣ ದೇವಸ್ಥಾನ ಅನಗ ಕಾಸೇ ಮುಖ್ಯ ಎತ್ತು ಎಕಡೆ ಪ್ರವೀಣನೆ ಬಂಡೇರು ಬೆಗರ್ದ ಅಂದುಲ ಬೋಡು ಬಂದು ಕೊರಿಯರೆ ಕಾಸು ಮಾತಾಡಲಿ ಇಪ್ಪುಜಿ ಮಾತಾಡ್ತುಳ್ಳ ಮಾತಾ ದೇವಸ್ಥಾನಗಳ ಕರ ಸೇವೆ ಏತೆ ತುಮುಲ ದೇವಸ್ಥಾನ ಅಂತ ಆದಿಮೇಶ್ವರಿ ದೇವಸ್ಥಾನದಾರು ಉಳ್ಳೇರು ಮುಲ್ಪ ಮಾತನಾಡ್ತಂಡು ಅಂಚಾದು ಕಾಸೇ ಮುಖ್ಯ ಅತ್ತು ಒಂಜಿ ಊರುಡು ದೇವಸ್ಥಾನ 2 ನಿಮಿಷ ಪಾತ್ರೆ ಮುಗಿಪ್ಪು ಎಂಗ್ಲೆ ಮೈಕ ದಿಕ್ಕಣ ಒಂಚೂರು ಪಾತ್ರೆ ಜಾಸ್ತಿ ಎಲ್ಲ ಬೇಜಾರು ಮಲ್ಪೊಚ್ಚಿ ಆಂಡ ವಿಚಾರ ಎಡ್ಡೆಪ್ಪು ಅಂಚ ಒಂಜಿ ಊರುಡು ದೇವಸ್ಥಾನ ಅಂಡು ಪ್ರಶ್ನೆದಾರ ಬಂಡೇರಿಗೆ ತಂದಿರ್ದಾರ್ಲ ಬಂಡೇರಿಗೆ ಪ್ರತಿ ಇಲ್ಲ ದಯನ ಆಯನ ಮನಸ್ಸಿಡ್ತಿನ ಕಾನಿಗೆ ಗೆತ್ತೊಂದು ಈ ದೇವಸ್ಥಾನ ಮಲ್ಪೋಡು ಅಂಚನೆ ಮುಲಿತಿನ ಮತ್ತೆ ರೆಗ್ಲ ಒಂಜಿ ಇನ್ವಿಟೇಷನ್ ಕೊಡ್ದು ಅಕ್ಲೆಲ್ಲ ಒಗ್ಗಟ್ಟು ಹಿಡ್ದೆ ತೊಂಬತ್ತದು ದೇವಸ್ಥಾನ ಕಟ್ಟುನು ಮಾತ್ರ ಮುಖ್ಯ ಅತ್ತು ಕಟ್ಟಿ ಬೊಗೇಡಿ ಜನ ಬರೋಡತ್ತ ದಿನೋಲ ಅಂಚೆತ್ತನ ಮಾತ್ರ ದೇವಸ್ಥಾನ ಒಂಜಿ ಬೋರ್ಲು ಅಪ್ಪೆಗೆ ಶಕ್ತಿ ಉಂಡು ಬಂದು ಗೊತ್ತಾಪಿನಿ ಏಪ ಅಂದ ಬಣ್ಣಗೆ ಪ್ರತಿಯೊಂದು ಕಷ್ಟವನ್ನು ನಿವಾರಣೆ ಮಲ್ಪುಣ ಶಕ್ತಿ ಬರೋಡು ನಿತ್ತಿನ ಸಾಮೂಹಿಕವಾದ ಮಾತೆಲ್ಲ ಸೇರಿದು ಪ್ರಾರ್ಥನೆ ಮಲ್ಪುಣಂಚಿನ ಅವಕಾಶ ಇತ್ತನ ಮಾತ್ರ ಅವಳು ದೇವಸ್ಥಾನಕ್ಕೂ ಶಕ್ತಿ ಬರ್ಪಿನಿ ದೇವರಿಗೆ ಆ ನಿಟ್ಟಿಡಿ ದೇವಸ್ಥಾನ ಅವಡು ನಾವು ಇಲ್ಲಿಲ್ಲಡೆ ಪೋಯರಿಗೆ ಪೂರಲ್ಲ ಕಮಿಟಿದಾಗ ಹೋದಾನಗ ಮಾತೆಲ್ಲ ಇನ್ನುದು ಒಂದ್ಸಾರ ಬೊಬ್ಬಾಡಿತನಕ್ಲ ಲಿಸ್ಟ್ ಫಾರಿನ್ ಇತ್ತನ ಲಿಸ್ಟ್ ಮಾತಾದ ಮಾತಾದಾನ ಕಟ್ಟ ಕಡೆ ಕೊಂಚ ಇಲ್ಲೂರಿದಾನಾಗ ಆ ಇಲ್ಲಡೆ ಪೋಯರಿಗೆ ಮುಲಿತ ಇಲ್ಲಿ ಪಾಪದ ಒಂಜಿ ಅಜ್ಜಿ ಮಾತ್ರ ಇಲ್ಲಡುಂಡು ಕೊರಿಯರದಾಲ ಇಜ್ಜಿ ಕಾಸು ಹಣದಾದ ಮಲ್ಪುಂಡು ದೇವಸ್ಥಾನದ್ದು ಬೈದ ಅಮ್ಮ ಇರ್ನಡ್ದಾಪಿನ ನೀರು ಕೊರಡೆ ಬಂದು ಕೆನ್ನಗ ಮಧ್ಯಾಹ್ನದ ಪುರ್ತುಗು ಚಪಾತಿಗೆ ತಯಾರು ಮಲ್ತನ ಇಟ್ಟಿದ್ದು 6 ದಿನ ಅಂದೆ ಆ ದೇವಸ್ಥಾನ ಹಿಡಿಯೋರು ಕರಸೇವೆ ಮಲ್ಪ ಇರತ್ತ ಅಕ್ಕಲಿಗೆ ಕೊರ್ಲೆ ಒಂದು ಎನ್ನ ಕಾಣಿಕೆ ಆ ದೇವಸ್ಥಾನಕ್ಕೆ ಒಂದು ಬಂಡೇರಿಗೆ ಆ ರೀತಿ ಇಡಿಲ್ಲ ದೇವಸ್ಥಾನದ ದೇವರನ್ನ ಸೇವೆಯನ್ನು ಮಲ್ಪೋಲಿ ಮಲ್ಪಿನ ಒಂದು ವಿಚಾರವನ್ನು ಬಂಡು ಒಂದು ಅವಕಾಶಗೂ ಅದು ಒಂದಿಸ ಒಂದು ಎನ್ನ ಸಂಪೂರ್ಣವಾಗಿ ನೆಂಚಿನ ಸಹಕಾರ ಈ ದೇವಸ್ಥಾನ ಆಪಿನಿ ಗುಂಡು ಒಂದು ಬಂಡೊಂದು ಅವಕಾಶಗೂ ಅದು ಒಂದಿಸದ ಎನ್ನೆರಡು ಪಾತ್ರ ಮುಗಿ ಒವ್ವೇ ಒಂಜಿ ಕ್ಷೇತ್ರ ಅವು ಅಭಿವೃದ್ಧಿ ಆವಡ್ದಾಂಡ ಅತಂದಾನ ಪುನರುಜ್ಜೀವನ ಆವಡ್ದಾಂಡ ವೈಕಲ್ ಒಂಜಿ ಕಾಲ ಕೂಡ್ದು ಬರೋಡು ನಮ್ಮ ಹಿರಿಯಕ್ಕಲು ಪನ್ಲೆಕ್ಕ ಅಂಚೆ ಇತ್ತೆ ಕಾಲ ಕೂಡ್ದು ಬೈದನಿ ಗಿರಿಸಣಿ ನಮ್ಮ ಮಾತೆಲ್ಲ ಸೇರದೇರು ಅಂಡ ಐತ ಕಾರಣಿಕದ ಬಗ್ಗೆ ಎಲ್ಲ ಆರು ಮಸ್ತ್ ಪಂಡೇರು ನಿಜವಾದಲ ಮಲ್ಲ ಶಕ್ತಿ ಮುಲ್ಪ ಒಪ್ಪು ನಾವು ಮಾತೆರ್ಲ ನಂಬುಣನೆ ಅಂಡ ಇನಿ ಚರಣ್ ಮುಲ್ಪ ಕುಲ್ದೇರು ಅದ್ರ ಪಪ್ಪ ಬೇಬೆಣ್ಣೆ ಆ ಪೊರ್ತುಡು ಭಾರಿ ಮಾತ ಮಸ್ತ್ ಜನಕ್ರನ್ನ ಆಕರ್ಷಣೆ ಮಂತೊಂದು ಒಂಜಿ ರೀತಿದ ಒಂಜಿ ಶಕ್ತಿ ಅಲ್ಪ ನಮ್ಮ ಕುಂಪಲಡು ನಮ್ಮ ತೂತ ದೇವಸ್ಥಾನ ಭಾರಿ ಶೋಗಡ ಆತನು ದಯಂತ ಪಣ್ಣಗ ಆ ಜಾಗದ ಕಲೆಕಾರನಿಗೆ ಅಂಚೆ ಇತ್ತು ಅಂಚೆನೆ ಇನಿ ತುಯರ್ನಂಕಿ ತೊಂಜಲ್ಯ ಮಂದಿರ ಆಂಡಲ ಒಂದು 2 ಜನ ನಮ್ಮ ಅಣ್ಣನಕ್ಲು ಪಲ್ಲೆಕನೆ ಭಾರಿ ಶೋಕದ ಒಂಜಿ ದೇವಸ್ಥಾನ ಖಂಡಿತವಾದಲ ಲಕ್ಕದುಂತನೆಗೂ ಒವೇ ರೀತಿಯ ಸಂಶಯ ಇಜ್ಜಿ ದಯಂತ ಪಣ್ಣಗ ಆ ರೀತಿದ ಒಂಜಿ ಕಾರಣಿಕ ಆ ಈ ಜಾಗಡು ಉಂಡು ನಮ್ಮ ಮನ್ಪುಣಿ ಇತ್ತೆ ದಾಯಂತ ಪಣ್ಣಗ ಆರು ಎಂಚೆಂಚ ಕಮಿಟಿ ಮನ್ಪೋಡು ಅಭಿಪ್ರಾಯ ಪಂಡೇರು ನಮ್ಮಲ್ಲಿ ಅಭಿಪ್ರಾಯ ಅಂಚೆನೆ ದಯಂತ ಪಣ್ಣಗ ಆರ್ನ ಅಮ್ಮನ ಒಂಜಿ ನೆಟ್ಟು ಅವು ಈ ಸ್ಥಾಪನೆ ಹತ್ತಿನಂಚಿನ ಈ ಕ್ಷೇತ್ರ ಅಕಲ್ನ ಆಡಳಿತದ ಒಪ್ಪೋಡು ಅಂಚಿನ ನಿಜವೇನ ಕ್ರಮಲ ನಾವು ಮಾತೆರ್ಲ ಆಯ್ತ ಒಂಜಿ ಸೇವಕರ ಅದು ನಮ್ಮದು ಎಂಚಿನ ತೀರ್ನ ಏನು ಮನ್ಪುಣಂಚಿನ ಕೆಲಸಲ ನಮ್ಮ ಧರ್ಮ ಅಂಚೆ ನಡೆದವರ ಎಡ್ಡೆ ಕೆಲಸಕ್ಕೆ ಯಾಪಲ ನಮ್ಮ ಒಟ್ಟು ಸೇರನೆ ಆ ಕಾರ್ಯಕ್ರಮ ಎಡ್ಡೆ ಆಪುಣಿ ಆಯ್ತು ಒಟ್ಟಿಗೆ ಮಸ್ತ್ ನಮ್ಮ ಮಕ್ಕಳನ್ನ ಇಲ್ಲೂ ಮಾತುಂಡು ಚಂದ್ರಣ್ಣೆ ಪಲ್ಲೆಕಣಿ ಏರಿಯಲ್ನ ಬಿಡಂದೆ ಮಾತೆ ಪ್ರಮುಖರೇನು ಅದಕ್ಕೆ ಸಂಬಂಧಪಟ್ಟ ಮತ್ತು ಸೇರ ಒಂದು ಬರಂಜ ಎಡ್ಡೆ ಸೇವಾ ಸಮಿತಿಯಲ್ಲಿ ಮಂತೊಂದು ಆಯ್ನಾತು ಬೇಗ ಎಂಚಿನ ನಿಕ್ಕಲು ಪ್ರಶ್ನೆ ಚಿಂತನೆ ಮನ್ಪುಣಾಗ ವಾರೀತಿದ ದಿನ ತೆಗೆದು ಏತು ಬೇಗ ಆಪುಂಡು ಏತು ವರ್ಷ ಆವಡು ಅವು ಏತು ಟೈಮ್ ಕೊಡ್ತೀರ ಐದು ದುಂಬೆ ಒಂದು ಆಪಿ ಲೆಕ್ಕ ನಮ್ಮ ಸೇರಿದ ಮಕ್ಕಳು ಮಾತೆಲ್ಲ ಒಟ್ಟು ಸೇರಿದು ಯಾನ್ ಯಾಪಲ್ಲ ಪಣೀರಂಡು ಒಂದು ಚಪ್ಪರದಲ್ಲಿ ನಮ್ಮ ಕೊಲ್ಲುಂಡ ನಮ್ಮ
ನಮ್ಮ ಮನಸ್ಸು ಬೋಡುದ ಅಂತ ಬಂದಾಗ ನಾ ಮಾತೆಲ್ಲ ಒಂಜಪ್ಪೆ ಜೋಗಿ ಪಂಪಿನ ಭಾವನೆ ಉಪಯೋಗ ಕೆಲಸ ಇಲ್ಲ ನಮ್ಮ ಇನ್ನು ಭಯಭಕ್ತಿಡು ಮಂತೊಂದು ಪೋಡ್ದ ನಾವು ಮಾತೆಲ್ಲ ಒಂಜೆ ಪಂಪಿನ ಭಾವನೆ ಮಂತೊಂದು ಪೋಡ್ದ ನಾ ಖಂಡಿತವಾದ ಕೆಲಸ ಶೀಘ್ರ ಆಪುಂಡು ಅಂಚೆ ನಡೆದವರ ಚಾಮುಂಡೇಶ್ವರಿನ ಆ ದೇವಸ್ಥಾನ ಖಂಡಿತವಾದಲ ಅತ್ಯಂತ ಶೀಘ್ರಡು ಆಪುನ ಆಪುಂಡು ಪಂಪಿನ ಪಾತೆರನ್ನ ಪಣೊಂದು ಖಂಡಿತವಾದಲ್ಲ ಯಾಲ್ನ ನಿಕ್ಲೊಟ್ಟಿಗೆ ಉಳ್ಳೆ ನಮ್ಮ ಪೂರ್ತಿ ಸಹಕಾರನೆ ಕೊರಪಂದು ಪಣೊಂದು ನಮ್ಮನ್ನ ಮುಲ್ಪ ಲೆಪ್ಪುಡಾದ ಅಭಿಪ್ರಾಯ ಪಂಡ್ರೆ ಅವಕಾಶ ಕೊರ್ನಂಚಿನ ನಿಕ್ಲಿಗೆ ಮಾತೆರಿಗಳ ಗೌರವಪೂರ್ಣ ನಮನ ಸಲ್ಲಿಸೋದು ನನ್ನ ಪಾತ್ರ ಈ ಮೇಟ್ ರಡ್ಡು ಸುರೇಶ್ ಅನ್ನ ನಾಕಲು ಸುರೇಶ ಪಂಡ ಈಶಾ ಅಂದು ಅಂಚೆನ ತತೆ ವಿಜಯಲಕ್ಷ್ಮಿ ಈಶಾನ ಸ್ಥಾನ ಪುನಕಲು ಸುರೇಶ ಅಂಚೆನ ಹತ್ರ ಈ ಸುರೇಶನ್ನೇ ಪಾತಿರ್ಜೇರು ಐಕೆ ಬಡಪನ ಕಲ್ಲುಂಡ ಅದನ್ನ ಸಿಮೆಂಟ್ ಉಂಡ ಕರ್ಬು ಉಂಡ ಪೂರ ಏನು ಮಸ್ತ್ ಕಡೆ ಇಟ್ಟಿದ್ದು ಕೇಂದ್ರ ಅವೇ ಕೊರ್ದು ಅವನ್ ಯಾರನ್ನ ಸಾರ್ಥಕತೆಯನ್ನು ಮೆರವೊಂದು ಬತ್ತನಾರು ದಯಪಂಡ ಏಪಲ ಭೂಮಿಗೆ ದಡಿಕೆ ಪಾಡಿನ ಕಲ್ಲು ಅವು ತೋಜುಜಿಗೆ ಅಂಜನ ಅದು ಏರು ಕೊರ್ನೆ ಅಂದೆಲ್ಲ ಗೊತ್ತು ಪೂಜೆಗೆ ಅಂಜನ ಹತ್ರ ಸುರೇಶನ್ ಆ ಪೂರ ಕೆಲಸ ಮಲ್ತೊಂದು ಬತ್ತನಾರ ಪಾತೆರ್ಜೇರಿಗೆ ಅಂಚನ ಹತ್ರ ಸುರೇಶನ್ನೇ ಬೊಕ್ಕ ಗಿರೀಶನ್ನಡ ದಾದ ಒಂದು ವಿಷಯ ಪಣುವೇರು ಈಗ ತುಂಬ ಎಂಕಲ ಸುರೇಶ್ ಭಟ್ನಗರ ಈ ಊರದ ಒಂಜಿ ಜನನಾಯಕರು ಧಾರ್ಮಿಕ ಮುಂದಾಲು ರೆಡ್ಡ ಪಾತ್ರ ಗೋಡು ಮನವಿನಂತೆ ಊರರಿಗೆಲ್ಲ ನಮಸ್ಕಾರ ಮಾಡ್ತಂದು ಇನಿ ಎಂಕಲ್ನ ಊರ್ದವನ್ನ ಎಂಕಲ್ ನೆರೆಕೆರೆದ ಒಂಜಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿ ಮಲ್ಪನಂಚಿನ ಒಂಜಿ ಸಂದರ್ಭ ಊರೆಲ್ಲ ಐತ ಬಗ್ಗೆ ಪಾತಿರೇರು ನಿಜವಾದಲ್ಲ ಸರಿಯವು ದಾಯಪನ್ನಾಗ ಇನಿ ಒಂಜಿ ದುಂಬು ಎಂಕಲ್ ಎನ್ನಿದಿತ್ತ ಒಂಜಿ ಇಲ್ಲದ ಸಂಬಂಧಪಟ್ಟ ಕ್ಷೇತ್ರ ಅಂದು ಆಂಡಲ ಪಿದೆ ಹಿಡಿದು ಎಂಕ ಗೊತ್ತಿತ್ತಿಲ್ಲಕ್ಕ ಮಸ್ತ್ ಜನ ಒಂಜಿ ದುಂಬುದ ಟೈಮ್ ಹಿಡಿಗೆ ಬರೋಂದಿತ್ತೇರು ಮಸ್ತ್ ಜನ ಪರ ಊರ್ದಕ್ಕಳು ಪೂರ ಬರೋಂದಿತ್ತೇರು ಅಪ್ಪೆನ ದರ್ಶನಡು ಮಸ್ತ್ ಅಕ್ಕನ ಸಮಸ್ಯೆಯನ್ನು ಪರಿಹಾರ ಮಲ್ತು ಪೋತಿನಂಚಿನ ಸಂದರ್ಭ ಒಂತ ಸಮಯಡು ದಾಯಗಿಂಚಾತನಿಂದ ಐತ ಬಗ್ಗೆ ಗೊತ್ತಿಜ್ಜಿ ಆಂಡಲ ಒಂಜಿ ಎಂದಿತ್ತೇನೆ ಇನಿ ಸಂದರ್ಭ ಐಕೆ ಕೂಡ ಆ ಅಪ್ಪೆ ಜನಕ್ಲೇನು ಒಟ್ಟು ಮಲ್ತದ್ದು ಇನಿ ಎನ್ನ ಪುನರ್ನಿರ್ಮಾಣ ಆವಡು ಮಲ್ಪನ ಒಂಜಿ ಅಂದೆಟ್ಟು ಒಂಜಿ ಸಂಕಲ್ಪ ಮಲ್ತದ್ದು ಇನಿ ಊರ್ದಕ್ಕಲ್ಲ ಪೂರ ಸೇರ್ದ ಅಂಚೆ ಅದು ಪುನಗ ದಿನಶ್ರೀ ಪನ್ಲಕ್ಕನೆ ಇನಿ ನಮ್ಮ ಒಂಜೇ ಸಂಕಲ್ಪ ಮಲ್ಪೋಡು ಎಂಕಲು ಮೂಲ ಇತ್ತಿನಕ್ಕಲು ಎಂಚ ಪನ್ನಾಗ ಎಂಕಲು ಮಸ್ತ್ ಕ್ಷೇತ್ರಗಳು ಪೂರೆಲ್ಲ ಒಟ್ಟಿಗೆ ಕೆಲಸ ಮಲ್ತಿನಕ್ಕಲು ದಿನಶ್ರೀ ಪನ್ಲಕ್ಕ ಮೂಲು ಪಕ್ಷ ಅಂದು ಈತು ಉಪ್ಪುನಕ್ಕಲ್ನ ಇತ್ತು ಇನಿ ಮುಟ್ಟ ಬೈಜಿ ಪೂರೆಲ್ಲ ಒಮ್ಮತ್ತಡು ಎಂಕಲು ಪೂರಾ ಕ್ಷೇತ್ರಡ್ಲ ಒಟ್ಟಿಗೆ ಕೆಲಸ ಮಲ್ತಿನಕ್ಲೆ ಅಂಚೆ ಅದು ಪುನಗ ಇನಿ ಅವೇ ಜನಕ್ಕೂ ಮೂಲ ಉಪ್ಪು ನೀಡಿದಾದ್ರ ಪಕ್ಷ ಚಪ್ಪಲ್ ತೀದು ಬರ್ಪುನಂಚಿನ ಸಂದರ್ಭ ಇದೈತಿ ಉಪ್ಪುನಂಚಿನ ಸಂದರ್ಭ ಬರಂದು ನನ್ನ ಇಂಚಿನ ಸಂದರ್ಭಕ್ಕೆ ಬೇತೆಯಲ್ಲ ಬತ್ತದ ಮೂಲ ಮಲ್ಪೋಡತ್ತಂದು ಅಂಚಿನ ಅವಕಾಶ ಮೂಲು ನಮ್ಮ ಮಲ್ಪೆರೆಜ್ಜಿ ದಾಯ ಪನ್ನಾಗ ಪೂರೆಲ್ಲ ನಮ್ಮ ದುಂಬುರಿಂಚ ಪೂರ ಸಂಘ ಸಂಸ್ಥೆ ಆಯಿತು ಪೂರ ಒಂಜೇ ಅಪ್ಪೆ ಜೋಕಲ್ ಲೆಕ್ಕ ನಮ್ಮ ಕೆಲಸ ಮಲ್ತಿನ ಅಕ್ಕಲು ಅಂಚೆ ಅಕ್ಕಲೇ ಸೇರ್ದ ಅಂಚೆ ಅದು ಉಪ್ಪುನಾಗ ಮೂಲು ಈ ಸಮಸ್ಯೆದಲ್ಲ ಬರ್ಪುಜಿ ದಯರ್ನ ಕೆಲಸ ಎಡ್ಡೆಡ್ ಆಪುಂಡು ಅಂಚ ಪೂರೆಲ್ಲ ಸೇರಿದ ನಮ್ಮ ಮಲ್ಪುಗ ಪಂಡಿತು ಪನ್ನೊಂದು ಅಪ್ಪೆನ ಆಶ್ವಾದ ಪೂರೆಲ್ಲ ದೆತೋನುಗ ನಮ್ಮ ಮಲ್ತಿನ ಕೆಲಸಕ್ಕೆ ನಮ್ಮ ಅಧ್ಯಕ್ಷರ ಪನ್ಲೆಕ್ಕನೆ ನಮ್ಮ ಇಲ್ಲದಕ್ಕಲಿಗೆ ನಿಜವಾದ್ಲ ಆಯ್ತಾ ಫಲ ತಿಕ್ಕೊಂಡು ಅಂಚೆ ಅದು ಪುನಗ ಅವೇ ಒಂಜಿ ನಮ್ಮ ದಿವೊಂದು ನಮ್ಮ ಸ್ವಂತ ಒಂಜಿ ನಮ್ಮ ಸ್ವಾರ್ಥನೆಂದು ಉಪ್ಪಾಡ ಆಂಡ ಅಪ್ಪನ ಕೆಲಸ ನಮ್ಮ ಮಲ್ಪುಗ ನೆತ್ತ ಲಾಭ ನಮ್ಮ ಇಲ್ಲಡೆಗೆ ತಿಕ್ಕೊಂಡು ನಾನಲ್ಲ ಈ ಕ್ಷೇತ್ರ ಬೆಳಗುನಂಚಿನ ಒಂಜಿ ಸಂದರ್ಭ ಬರ್ಪುಂಡು ಅಂಚೆ ಅದು ಪುನಃ ಪೂರ ಒಟ್ಟಿಗೆ ಕೆಲಸ ಮಲ್ಕೊ ಪನ್ನೊಂದು ಮೂಲು ಅಕ್ಕಲು ಇಲ್ಲದ ಅಕ್ಕಲು ಇಂದಕ್ಕೆ ಪೂರ್ಣ ಸಹಕಾರ ಉಳ್ಳೇರು ನಮಕ್ ಪೂರ್ಣ ನಮ್ಮ ಕೆಲಸ ಮಲ್ಪೋಡು ಪೂರ್ಣ ಅಂದು ಬರ್ಪುಜಿ ದಾಯ ಪನ್ನಾಗ ಆಯ್ನಾತ್ ಕೆಲಸ ನಾಕಲು ಮಲ್ದೇರು ಇತ್ತ ಪ್ಲ್ಯಾನ್ ಬೊಕ್ಕ ಇಂಜಿನಿಯರ್ ಐಕ್ ಪ್ರಶ್ನೆ ಪೂರ ಆತಂಡು ಅಂಚೆ ಅದು ಪುನಗ ಆಯ್ನಾತ್ ಬೇಗ ಆಪುನಂಚಿನ ಒಂತೆ ಇಂದಕ್ಕೆ ಬಲವಾಯಿನ ಇಲ್ಲದಕ್ಕಲು ನಂಗೆ ಪಿರೌಡು ಐತೆ ಬಲವಾದ ಉಳ್ಳೇರು ಅಂಚೆ ಅದು ಪುನಃ ಸಮಿತಿಗೆ ಜಾಸ್ತಿ ಬಾರ ಬೂರಂದು ಬನ್ಪುಣ ಒಂಜಿ ಎನ್ನ ಒಂಜಿ ಅನಿಸಿಕೆ ಅಂಚೆ ಅದು ಪುನಗ ನಮ್ಮ ಸೇರ್ಗ ನಮ್ಮ ಬಾರ ಬೂರ್ಂಡು ಬಣ್ಣದ ಜಾರ್ನ ಬರ್ತಿ ದಾಯ ಬನ್ನಾಗ ಇಲ್ಲದಕ್ಕೆಲ್ಲ ಅಕ್ಕಲ ಒಂಜಿ ಮಲ್ಲ ಜವಾಬ್ದಾರಿ ಉಂಡು ಅಕ್ಕನೊಟ್ಟಿಗೆ ನಮ್ಮ ಸೇರ್ದು ಪೂರ ನಮ್ಮದು ಆಪನಾಥ ಸಹಾಯ ಮಲ್ತದ್ದು ತಾನು ಮನ ದನ ಅಂಚನೆ ಕರಸ ಪೂರ ಮಲ್ತದ್ದು ಈ ಕ್ಷೇತ್ರನ ಬೆಳಗಾದು ನಂಕಲ ಯಾಪಲ ಒಂಜಿ ವಾರ್ಷಿಕೋತ್ಸವ ಬರ್ಪುಣಂಜನ ಒಂಜಿ ನಮ್ಮನ ಒಂಜಿ ಲೆತ್ತದ ಮಲ್ಪುಣಂಜನ ಒಂಜಿ ಆ ಸಂದರ್ಭನ ಉಂಟು ಮಲ್ಪೋಡು ಪಂಡದು ಎನ್ನ ಬರಡು ಪಾತ್ರ ಮುಗಿತು ನಮ್ಮನ ಮಾತ ಅಪ್ಪೆ ಚಾಮುಂಡೇಶ್ವರಿ ನಮ್ಮ ಗಿರೀಶಣ್ಣ ಕಾರಣ ಇಲ್ಲದಕ್ಕೆಲ್ಲ ಮುಖಾಂತರವಾದ ಮೂಲು ಸೇರಾದೇರು ಪಂಪಿನಂಚಿನ ಒಂಜಿ ನಂಬಿಕೆ ದಯಪಂಡ ಓವಾಳ ಒಂಜಿ ಆವಡಾಡ ಒಂಜಿ ದೇವೇರನ ಪ್ರೇರಣೆ ಶಕ್ತಿ ಬೊಡಿಗೆ ಮೂಲೊಂಜಿ ಪುನರ್ನಿರ್ಮಾಣದ ಬೇಲೆ ಆವೊಂದುಂಡು ಆ ಪುನರ್ನಿರ್ಮಾಣದ ಬೇಲೆಗೆ ನಮ್ಮನ್ನು ಮಾತ ಸೇರಾದೇರು ಪಂಪಿನಂಚಿನ ಆ ನಂಬಿಕೆಡು ಎಕಡೆ ಪಂಡಿರು ಅವೇತೋ
ತುಂಬೊಂದು ಬೈದಿನಕ್ಕೂ ಮುಲ್ಪ ಸರ್ತಾದ ಪೋತಿನ ಒಂಜಿ ಉದಾಹರಣೆಯಲ್ಲಿ ಉಂಡು ಪಂಡ ಆತ ಕಾರ್ಣಿಕದ ಕ್ಷೇತ್ರ ಕುಂಪಲದ ಆದಿಶಕ್ತಿ ಕ್ಷೇತ್ರದ್ದು ಈ ಕ್ಷೇತ್ರಗೂ ಶಕ್ತಿ ಬೈದಿನವು ಆ ಶಕ್ತಿ ಮೂಲ ವಿಜೃಂಭಣೆ ಅದು ಒಂಜಿ ಕಾಲೋಡು ವಿಜೃಂಭಣೆ ಇತ್ತನು ಐದು ಬೊಕ್ಕ ದಾದನ ಕಾಲಾನಂತರ ಕಾನಗುವಂತೆ ಶಕ್ತಿ ಕುಂಠಿತ ದೇವೇರನ ಶಕ್ತಿ ಕುಂಠಿತ ಆಪಿನಿಂದ ಪನ್ಪನತ್ತು ಆಂಡ ಆ ದೇವೇರನ ನಂಬಲಿಕೆ ಆಡಳಿತೋಡು ತಿನ್ನಕಲ್ಲ ಆತರ ಇನ್ನು ತೂವೊಂದು ತಿನ್ನಕ್ಲಿಕ್ಕೆ ದಾದಾಡಲ್ಲ ಆನಾಗ ಒಂಚೂರು ಶಕ್ತಿ ಕಮ್ಮಿ ಆಗ್ಬಿಡು ಕ್ಷೇತ್ರಗೂ ಏಪಲ ಸಾನ್ನಿಧ್ಯ ಶಕ್ತಿ ವೃದ್ಧಿಗೆ ಅದೇ ಪುನರ್ಪ್ರತಿಷ್ಠೆ ಬ್ರಹ್ಮಕಲಶಲು ಪುರ ಆ ಒಂದು ಪುನಿ ಅವು ದೇವರಿಗೆ ಶಕ್ತಿ ದಿಂಜವನ್ನಿಂದತ್ತು ನಂಗೆ ನಮ್ಮನೆ ಶಕ್ತಿ ದಿಂಜವನ್ನಿ ನಮ್ಮ ಜೀವನೊಳ್ಳಂಚನೆ ನಮ್ಮ ಬದುಕಡೆ ಕಾಲಗೂ ಅವು ಶಕ್ತಿ ದಿಂಜವೊಂದೇ ಉಪ್ಪೋಡಾಪುಣ ಅಂಚಿತ್ತಿನ ಶಕ್ತಿ ಈ ಪುನರ್ನಿರ್ಮಾಣದ ಲೆಕ್ಕ ಮೂಲ ಆವಾಡು ದೇವೇರನ ಆ ಒಂಜಿ ಶಕ್ತಿ ಏತುಂಡು ಪನ್ಪನೇನು ನಮ್ಮ ಗಿರೀಶಣ್ಣೆ ಮೂಲ ಪಂಡೇರು ನಮ್ಮಲ್ಲ ತೂಪ ಅವೇತೋ ಕಡೆಟ್ ಕೆಲವು ಕಡೆ ಡಾಕ್ಟರ್ ಮಕ್ಕಳು ಪನ್ಪೇರು ಎಂಕಲ್ನ ಬೇಲೆ ಎಂಕುಲು ಮಂತದ ನಿಖಲ್ನ ದೈವ ದೇವರೇ ನಂಬುಲೆಂದು ದಯಪಂಡ ಡಾಕ್ಟರ್ ಮಕ್ಕಳ ಅಕಲ್ನ ಬೇಲೇನು ಮನ್ಪೇರು ಎರಡಕ್ಕ ನಿಖಲ್ನ ದೈವ ದೇವರೇ ನಂಬೇರೆ ಮನ್ಪೇರು ದಯಪಂಡ ದೇವೇರನ ಅನುಗ್ರಹ ಇಜ್ಜಂದೆ ಒವುಲ ಆಪುಜಿಗೆ ಅಂಚಾದ ದೇವೇರನ ಅನುಗ್ರಹಲ ನಂಗೆ ತಿಕ್ಕಾಡು ಈ ಕ್ಷೇತ್ರ ಜೀರ್ಣೋದ್ಧಾರ ಆಪಿನ ಮೂಲಕವಾದ ನಮಕ್ಕೆ ಮಾತ ಅವಕಾಶ ತಿಕ್ಕಿದ್ರೆ ಯಾಕಡೆ ಪಂಡೇರು ಪಾತೆರ್ನಾಗ ದಿನೇಶ್ ಅಣ್ಣೆ ಬಾಕಿದಕ್ಕಳು ಆರು ಒಂದು ಪಾತೆರ್ ನೆಟ್ಟು ಬಿಡಿಸ ಅವಳು ಜೋಡು ಪಾತೆರ್ದು ಎದುರುದಕ್ಲೆ ನಡ್ಗಾವೇರು ಅವ್ರು ದಿನೇಶ್ ರೈಕುಲು ಆತ ಜೋರ್ಡು ಪಾತೆರ್ ಬೇರು ಅವ್ರನ್ನ ಆ ಜೋಡ್ದ ಪಾತೆರ್ಡು ಕೆಲವು ಕಡೆ ಕೆಲವು ಬೇಲೆ ಎಲ್ಲ ಹಾಪುಂಡು ಮಾತೆರ್ಲ ಪಾತೆರ್ನಕ್ಕಲೆ ಆಡ ಒಂದು ಪಾತೆರಂದ ಇಜ್ಜಂದಿನಕ್ಕುಲ್ಲ ಬೋಡು ಪಂಡ ಕೊರ್ಪಿನಕ್ಕುಲೆ ಆತು ಬೇಲೆ ಮಣ್ಪುನಕ್ಕುಲ್ಲ ಬೋಡ್ರ ಮಾತ ನಮ್ನದ ವರ್ಗದ ಜನಕ್ಕುಲ್ಲ ನಂಗೆ ಬೋಡು ಇತ್ತ ಈ ಸಮಿತಿಡು ಏರ್ನ ಪೂರ ಪುದರ್ ಇಜ್ಜ ಅಕ್ಲೇನ ಪೂರ ಜೋಡಣೆ ಮನ್ಪುನ ಬೇಲೆ ಆವಡ ಇಟ್ಲ ಕೈತಲ್ದಕ್ಕುಲು ಜಾಸ್ತಿ ಬೋಡು ಏಪಲ ಕೈತಲ್ದಕ್ಕುಲು ಇತ್ತನೇ ಮೂಲು ಜನ ಮಸ್ತ್ ಸೇರೇರೆ ಸಾಧ್ಯ ಅಂಚಿತ್ತಿನ ಬೇಲೆ ಆವಡು ನಂಗೆ ಮಾತ ಒಂಜಿ ಅವಕಾಶ ತಿಕ್ಕದನು ದೇವೇರನ ಆ ಒಂಜಿ ಗುಡಿ ಪುನರ್ನಿರ್ಮಾಣ ಆಪನಿ ಬಂಡ ಒಂಜಿ ಬಲ್ಲ ಸೌಭಾಗ್ಯದ ಬೇಲೆ ಆ ಸೇವೆಡು ನಂಗೆ ಪಾಲ್ಪಡೆಪನ ಅವಕಾಶ ಕೊಡ್ತೀರಿ ನಮ್ಮ ಮಾತೆರ್ಲ ಒಟ್ಟುಡಿತದು ಕೊರ್ಪಿನಕ್ಕಳು ಮಲ್ಲ ರೀತಿಡು ಕೊರಡು ಬೇಲೆ ಮಣ್ಪುನಕ್ಕಳು ಮಲ್ಲ ರೀತಿಡು ಬೇಲೆ ಮಣ್ಪಡು ಮಾತೆರ್ನಲ ಆ ಒಂಜಿ ಸಹಕಾಡು ಕ್ಷೇತ್ರ ಆಯ್ನಾತು ಬೇಗ ನಿರ್ಮಾಣ ಆವಡು ಆಡಳಿತ ಸಮಿತಿ ಸ್ಥಿರವಾದ ಪಡು ಸೇವಾ ಸಮಿತಿ ತಗೊಳ್ಳು ನಮ್ಮ ಚಾರ ಅಂಚಾದ ಸ್ಥಿರಾಚಾರ ಒಟ್ಟು ಸೇರೊಂದು ಮಾತೆರ್ನಲ ಸಹಕಾರಡು ಶ್ರೀ ಚಾಮುಂಡೇಶ್ವರಿ ಅಪ್ಪನ ಈ ಕ್ಷೇತ್ರ ನನಲಾತ ಅಭಿವೃದ್ಧಿ ಆದ ದುಂಬದ ದಿನಕ್ಲೆಡು ಚಾಮುಂಡೇಶ್ವರಿ ಅಪ್ಪನ ಅನುಗ್ರಹಡು ಊರೇ ಎಡ್ಡಾಣಿಗೆ ಅಂದು ಪನ್ಪಾವಲೆಕ ಆವಡು ಬಣ್ಣೊಂದು ಎನ್ನ ಪಾತೆರನ್ನು ಮುಗಿಪುವೆ ಮಾತೆರೆಗಳ ಎಡ್ಡಾವಡು ಸೊಲ್ಮೇಲು ಪರಿಸರದ ಪ್ರಮುಖರು ಭಗವಾನ್ ದಾಸ್ ದಯಾನಂದ್ ತುಕ್ಕೋಟು ವಿಜಯಲಕ್ಷ್ಮಿ ಕಟೀಲ್ ಮಟನ್ ರಾಜ ಇಂಚಿತಿ ಪ್ರಮುಖರು ತಂಕ್ಲಿನ ಸಲಹೆ ಸೂಚನೆಯನ್ನು ಕೋರಿಯರು ಅಂಚೆನೆ ಸೇರಿದಿಂಚಿ ಮಾತ ಬಂಧುಲೆಗ್ ಬಯ್ಯದ ಎಡ್ಡಪ್ಪಲಿನ ಬಯಕೊಂದು ಅಪ್ಪೆನ ಕ್ಷೇತ್ರ ಬಹುಶಃ ಮಾತ ಅಂಜೋಲ್ನ ಪಾತೆರದೊಟ್ಟುಗು ಒಂಜಿ ಪೊಂಜೋಲ್ನ ಪ್ರತಿನಿಧಿಯಾದ ಎಂಕ್ ಪಾತೆರ ಅವಕಾಶ ಮಲ್ತು ಕೊರ್ನೆಕ್ಕೆ ಯಾನು ಸುರುತ್ತ ಪುಡ್ಯನ ಪಾಡೊಂದು ಚಾಮುಂಡಿ ಪನ್ಪಿನ ಒಂಜಿ ಈ ಪುದರ್ ಎಂಕುಲ್ಲ ಎಲ್ಲಿಡುಪ್ಪನಾಗ ಯಾನು ಕಟೀಲ್ದಾಲು ಮೂಲತಃ ಕಟೀಲ್ದಾಲು ಇತ್ತೆ ಈ ಊರ್ದ ಋಣ ಎಂಕ್ ಬರೆತ ನಂಚ ಈ ಊರುಡು ಯಾನು ಇಲ್ಲಿ ಕಟ್ಟುದುಲ್ಲೆ ಅಂಡ ಎಂಕಲ್ನ ಕುಟುಂಬಡ್ಲ ಪ್ರತಿ ತಿಂಗಳು ಚಾಮುಂಡಿ ಅಪ್ಪೆಗೆ ಸೇವೆ ಇತ್ತುಂಡು ಇನಿಕ್ಕಲ ಮನಸ್ಸುಡು ಒಂಜಿ ಪೊರ್ತು ದೇವರನ್ನ ಆರಾಧನೆ ಮಲ್ಪುನಾಗ ಆ ಚಾಮುಂಡಿ ಅಪ್ಪೆನ ಯಾನು ಇತ್ತೆಲ್ಲ ನೆನೆತೊಂದುಲ್ಲೆ ಬಹುಶಃ ಆ ಒಂಜಿ ಕ್ಷೇತ್ರೊಡ್ದು ಇಂಚಿ ಬತ್ತಿನೆಟ್ಟೋಸ್ಕರ ಮುಲ್ಪಲ ನಿಕ್ ಅಲೆನ ಸೇವೆ ತಿಕ್ಕಡು ಅಲೆನ ನಿಕ್ಕ ಆಶೀರ್ವಾದ ತಿಕ್ಕಡು ಪನ್ಪಿನ ಉದ್ದೇಶಡದಾನ ಈ ಪೊರ್ತುಡು ಎಂಕ್ ಈ ಒಂಜಿ ಸಭೆಕ್ ಈ ಕೂಡು ಕಲಕು ಸೇರ್ನಂಚಿನ ಒಂಜಿ ಅವಕಾಶ ಮಲ್ತು ಕೊರಿಯರು ಸತೀಶ್ ಅಣ್ಣೆ ಮಸ್ತ್ ರಂದಿಯರು ಯಾನ್ ಪಂಡೆ ಮಸ್ತ್ ಬ್ಲಾಕ್ ತಿಕ್ಕೊಂಡು ಯಾನ್ ಇತ್ತೆ ಬತ್ತಿನ ಒಂಜಿ ರಡ್ಡು ಮದುವೆ ಸುಧಾರ್ತದ ಎಂಕ್ ಬೊಕ್ಕ ಆತ ಪರಿಚಯ ಇಜ್ಜಿ ಊರ್ದ ಗೊತ್ತಿಜ್ಜಿ ಸ್ಟೂಡೆಂಟ್ಸ್ ನಕಲು ಅಂತೆ ಪರಿಚಯ ಪಾತೆ ಅಂಚಾದ ಯಾನ್ ಬರ್ಪುಜಿಂದು ಪನ್ನಗಲ ಆರು ಇರ್ ಬಲೆ ಬಲೆ ಇರ್ ಈ ಊರಿಗೆ ಬೈದರತೆ ಮುಲ್ಪ ನಿಲಯತಾರತೆ ಬಲೆ ಬಂಡೆರು ಅಂಚೆ ಯಾನ್ ಬತ್ತೀನಿ ಬಹುಶಃ ಒಂದು ಯಾನು ಬತ್ತಿನತ್ ಆ ಅಪ್ಪೆಯನನು ಈ ಬಲೆಯನ್ನ ಕ್ಷೇತ್ರಕ್ಕೆ ಬಂದು ಲೆತ್ತಿನಿಂದ ಯಾನು ಎನ್ನೊನ್ವೆ ಅಂಚೆನೆ ಎನ್ನ ಮನಸ್ಸಿಗೆ ಎಂಚಿನ ಒಂಜಿ ಸೇವೆ ಮಲ್ಪೊಡುಂದು ಆಪುಂಡ ಅವೇನ ಆರು ಎಂಕ್ ಸೇವೆ ಮಲ್ಪುಲೆಕ್ಕ ಆರ ಯೋಗ ಭಾಗ ಕೊರಡು ಪನ್ಪಿನ ನೆಲೆ ಅಂಚೆನೆ ಮಾತ್ರೆಡಲು ಒಂಜಿ ಭಿನ್ನಯ ಮಾತೆರ್ನ ಇಲ್ಲಾಡಿತ್ತೆ ಜವನೇರ್ ಮಾತ ಉಪ್ಪುವೆರು ಯಾನ್ಲ ಒಂಜಿ ಮಗನ ಅಪ್ಪೆ ಅಂಚ ಅಕ್ಕಲೆಗ್ಲ ಈ ವಿಚಾರವನ್ನು ಪಂಡದು ನಮ್ಮ ಮಾತ ಈ ಒಂಜಿ ಜೀರ್ಣೋದ್ಧಾರದ ಈ ಕೂಡು ಕಜ್ಜೋಡು ನಮ್ಮ ಕೈ ಸೇರವನ್ಗ ಪನ್ನೊಂದು ಆ ಶಕ್ತಿ ಆ ಅಪ್ಪೆ ಕೊರಡು ಖಂಡಿತ ಕೊರ್ಪೇರು ಪನ್ಪಿನ ಒಂಜಿ ಪಾತೆರದೊಟ್ಟುಗು ಎನ್ನ ಪಾತೆರಗು ಮುಗಿತಲ್ಲ ಮಲ್ಪೆ ಸೊಲ್ಮೇಲೆ ವೇದಿಕೆ ಉಪ್ಪುನಂಚಿನ ಮಾತ ಗಣ್ಯರೇ ಸಭೆ ಉಪ್ಪುನಂಚಿನ ಮಾತ ಭಕ್ತಾದಿಲೆ ಈ ಕ್ಷೇತ್ರದ ಬಗೆಟ್ ಎಂಕ್ ಮಸ್ತ್ ಪೊಲಪುಂಡು ಈ ಕ್ಷೇತ್ರದ ಬಗೆಟ್ ದಾಯ ಪಂದಾಂಡ ಯಾನ್ಲ ಎಂಕ್ ಅತ್ ಮುಲ್ಪ ಗಿರೀಶರ್ನ ಫ್ಯಾಮಿಲಿ ದಕ್ಕಲ ಮಹಾತ ಎಂಕ್ ದುಂಬೆ ದಾಯ ಪಂದಾಂಡ ಯಾನ್
ದುಂಬೆ ಒಂಜಿ ರಿಕ್ಷೋಡು ಬೆನೊಂದು ಈ ಭಾಗೋಗು ಬಾಡಿಗೆ ಬಂದಾಗ ಮೂಲು ಪೂಜೆ ಆಪುನ ಜಾಲ್ಡ್ ಪೂಜೆ ಆಪುನ ಜಾಲ್ಡ್ ಗುಂಡ ಮಾತ ಅವೆಲ್ಲ ಕಣೆ ಈ ಭಾಗೋಡು ಯಾನು ಓಡಾಟೋಡು ಉಪ್ಪುನಾಗನೇ ಎಂಕು ಗೊತ್ತುಂಡು ಮೂಲು ಇನಿ ಗಿರಿಶೇರ್ನ ಕಡೆ ಕಾಸು ಉಪ್ಪೇರ್ಯಾರು ಆ ಕಾಲೋಡು ಸಹ ಕಾಸು ಇಜ್ಜಿಂಡಲ್ಲ ಭಕ್ತಿ ಈ ಜಾಲ್ಡು ಜೋರಿತ್ತು ಭಕ್ತಿ ಇದ ಒಂಜಿ ಶಕ್ತಿ ಮೂಲು ಉಂಡೊಂದು ಯಾನು ಖಂಡಿತ ಬನ್ಪೆ ದಾಯ ಪಂದಾಂಡ ಇನ್ನಿತ್ತ ಯಾನು ಮಸ್ತ್ ಮೀಟಿಂಗ್ಗೆ ಮಸ್ತ್ ಬ್ರಹ್ಮ ಕಲಸಗೆ ಮಸ್ತ್ ಬೇತ ಬೇಲೆಗೆ ಪೋಂಡಲ್ಲ ಎಂಕ್ ಇಂಚ ಗೆಸ್ಟ್ ನಕ್ಕಲು ಒಂಜಿ ಬತ್ತದ ಕುಲ್ಲುನ ಈ ಜಾಗೆಡೆ ಫಸ್ಟ್ ದಾಯ ಪಂದಾಂಡ ಅವು ಶಕ್ತಿ ತರ್ಪಾದನು ಈ ಮಸ್ತ್ ಸಮಯ ಅಂಡ್ ಎಂಕಲ್ ಮಸ್ತ್ ಕಾರ್ಯಕ್ರಮಗೂ ಈ ಭಾಗೋಡ್ಲ ಬತ್ತ ಏರ್ಲೈಜೇರು ಆ ಊರ್ದಕ್ಕಲೆ ಉಪ್ಪು ನೆತ್ತ ಅಂದೆ ಇನಿ ತೂಣಗ ಮಲ ಗಟಾಣಿ ಗಟ್ಟು ನಕ್ಕಲು ಇನಿ ಈ ಬತ್ತದ ಕುಳ್ದೇರು ದಾಯ ಪಂದಾಂಡ ಆ ಶಕ್ತಿ ತರ್ಪಾದಂಡು ಆ ಬೇಳೆ ಆವೋಡು ಬಕ್ಕ ಆಪುಂಡೊಂದು ಪನ್ಪುಣಕ್ಕೆ ಇರೆಗದಲ್ಲ ನನ್ನ ಪೋಡಿಗೆ ಇಜ್ಜಿ ದಾಯ ಪಂದಾಂಡ ಖಂಡಿತವಾದ ಎಂಕಲ್ನ ಹಿಡ್ದು ಕೊರ್ರೆದಾಲ ಇದ್ದಿಂದಾಂಡ ಎಂಕಲ್ನ ಬೇಲೇನು ಮಲ್ಪ ಅವತ್ತಂದೆ ಎಂಕಲ್ ಹಿಡ್ದಲ್ಲ ಏರ್ನಾಡೆಲ್ಲ ಪೋಯರ ಉಂಡುಂದಲ್ಲ ಎಂಕಲ್ ಪೋಯರ ರೆಡಿ ಇಲ್ಲ ದಾಯ ಪಂದಾಂಡ ಗಿರಿಶೇರ್ನ ಬಗೆಟ್ಟು ಯಾನು ಒಂಜಿ ರಡ್ಡು ಕಡೆಟ್ಟು ತುಯ್ಯ ಅರ್ಲ ಕಾಸು ದೇವಸ್ಥಾನಕ್ಕೂ ಕೊರ್ದು ದೇವಸ್ಥಾನಕ್ಕೂ ಬೇಳೆ ಆವಾಡು ಏತ್ತು ಬೋರ್ಡು ಕಾಸು ಕೊರ್ದು ಅರಗೆ ದಾಯ ಪಂದಾಂಡ ಹೊರಗು ಪಾಡ್ದು ನಂಚಿನ ನೇನಿ ಯಾನು ತುಯ್ಯ ಅಂಚೆ ಅದು ಪುಣಗ ಆ ಅರ್ನ ಜಾಗೆಗಳ ದಾಲ ತೊಂದರೆ ಆವಂದು ಆ ಒಂಜಿ ದಾಲ ಕೊರ್ದು ಬಾಕಿ ದಕ್ಕಲ್ಲ ಇರ್ನ ಬೇಲೆಲ್ಲ ಆಪುಲಕ ಮಲ್ಪರು ಆ ಶಕ್ತಿ ಇರಗಲ ತಾಕತ್ ಕೊರ್ತುಂಡು ಯಾ ಕೊರ್ಪುಣಕ್ಲೆಗಳ ಇಡೀ ನೀ ಲಿಪಡಾದೇರು ಖಂಡಿತವಾದ ಎಡ್ಡೆ ಅವಡು ಮುಲ್ಪ ಯಾನು ದುಂಬು ನಮ್ಮ ಮೇರ್ನ ಮೆಗ್ಗೆ ಸುದರ್ಶನ್ ಮಾತ ಅಕ್ಲು ಪೂರ ಎಡ್ಡೆ ಒಂಜಿ ಸೇವೆ ಮಲ್ತೊಂದು ಇತ್ತು ನಕ್ಲು ಅರ್ಲು ಯಾನು ಇನಿ ತೂತಿಜಾರೇನು ಬೈಜೀರ ಹಾಂ ಅವೇ ಅಕ್ಲು ಪೂರ ಒಂಜಿ ನೆಟ್ ಬೇಲೆ ಮಲ್ತೊಂದೇ ಇತ್ತಿನಕ್ಲು ಆ ಸ್ವಸಹಾಯದ ಧರ್ಮಸ್ಥಳ ನೆಟ್ಟು ಮಾತ ಇತ್ತದ ಎಡ್ಡೆ ಬೇಲೆ ಮಲ್ತೊಂದು ಇತ್ತಿನಕ್ಲು ಅವ್ರು ನಮ್ಮ ಮಾತೆರ್ಲ ಒಟ್ಟಿಗೆ ಸೇರಿದು ಒಂಜಿ ಬೇಲೆ ನಮ್ಮ ಮಾತೆರ್ಲ ಮಲ್ಪುಗ ಇನ್ನು ಬೈದಿನಂಚಿನ ಜನಕ್ಕಳು ಪೂರ ಗಟ್ಟಿದಕ್ಲೆ ಬೆಲೆ ಇದ್ದಾರೆ ಖಂಡಿತವಾದ ಮಾತವಂತೆ ಬಲ ಖಂಡಿತವಾದ ತಿಕ್ಕೊಂಡು ಪೊರ್ಲು ಮಲ್ಪುಗ ಈರು ಪಿರಜಾರೋಚಿ ಎಂಕಲ್ ಇರ್ನ ಬೇರೆಯೇ ಉಳ್ಳ ಓಡೆ ಬರೋಡು ಏಡೆದೊಂದು ಪಲ್ಲೆ ಮೆಕ್ಲೇನು ಇತ್ತಿನಕ್ಲೇನು ಲೆಪ್ಪುನ ಬೆಲ್ಲಲೆ ಎನ್ನ ಮುಲ್ಪ ಏರ್ಪುರ ಉಳ್ಳೇರ ಅಕ್ಲೇನು ಲೆತ್ತದು ಯಾವ ಇರ್ನೊಟ್ಟಿಗೆ ಉಳ್ಳೆ ಖಂಡಿತ ಮಲ್ಪುಗ ಪಣ್ಣೊಂದು ಎನ್ನ ರಡ್ಡು ಪಾತ್ರೆ ಮುಖ್ಯ ಸ್ಮರಣೆ ಮಂತೊಂದು ಅಂಚನೆ ಸ್ಥಳದೇವರೈನ ಚಾಮುಂಡಪ್ಪನಲ್ಲ ಮನಸಾರ ಸ್ಮರಣೆ ಮಂತೊಂದು ವೇದಿಕೆ ಡುಪ್ಪನಂಚಿನ ಮಾತ ಧಾರ್ಮಿಕ ಮುಖಂಡರ ಅಂಚನೆ ಸೇರಿದಂಚಿನ ಮಾತ ಭಕ್ತಾದಿಲ್ಲ ನಮ್ಮ ಕೈ ಹಿಡ್ದು ದಾದ ಮನ್ಪೇರ ಸಾಧ್ಯ ಉಂಡು ಅವಿನ ಮಾತೇನಿಲ್ಲ ಮಂತದ್ದು ಪೂರ್ಣ ಪ್ರಮಾಣ ನಮ್ಮ ಸಹಕಾರ ಮನ್ಪಂದು ಪಣ್ಣೊಂದು ಎನ್ನ ರಡ್ಡು ಪಾತ್ರೆ ಉಂಟು ಏಕೊಂಜಿ ಎಲ್ಲಿಯ ಮಟ್ಟದ ಕಮಿಟಿ ಮಲ್ದ ದಾದ ಬಂಡ ಇನಿ ಇತ್ತಿನಕ್ಲೇನು ಕಮಿಟಿ ಸುರುಟು ಬರೆದೀತ ಅಂಡ ಏರು ಪೂರ ಇತ್ತ ಇನಿ ಬೈದೇರು ಅಕ್ಲೇನು ಮಾತ್ರ ಏಕಲ್ ಇತ್ತೊಂಜಿ ಸೆಲೆಕ್ಟ್ ಮಲ್ತದ್ದು ಬಕ್ಕ ಕೆಲವೇರು ದಾದ ಬಂಡ ಕೆಲವು ದೂರ ಟೂರು ಹೋತಿನಗಳು ಮಸ್ತ್ ಜನ ಪಂತೇರು ಎಂಕಲ್ ಪಿದಾಯಿಲ್ಲ ಅಂದು ಅಂಚೆ ಅಕ್ಲೇನು ಬಕ್ಕ ಸೇರವ ಇತ್ತೊಂಜಿ ಎಲ್ಲಿಯ ಮಟ್ಟದ ಒಂಜಿ ಲಿಸ್ಟನ್ನು ಮಲ್ತದ್ದು ನೆಟ್ ಸುರುಕಾದ ಕೋಡೆ ನಮ್ಮ ಸ್ಪೀಕರ್ ಖಾದರ್ ಸರ್ಗೆ ಫೋನ್ ಮಲ್ತೆ ಆರು ಬಂಡೇರು ಯಾನು ಬೆಂಗಳೂರು ಉಳ್ಳೆ ನಿಖಲ್ ಒಟ್ಟಿಗೆ ಆ್ಯಪಲ್ ಉಳ್ಳೆ ಅಂಚೆ ಅದು ನಿಖಲ್ ಏನನ್ನು ಸಮಿತಿಗೆ ಪಾಡ್ಲಿ ಅಂತ ಬಂತೇರು ಅಂಚೆ ಅದು ಆರೇಂಜ್ ಎಂಕಲ್ ಒಂಜಿ ಗೌರವ ಅಧ್ಯಕ್ಷ ಅದು ದಿವೊಂದುಲ್ಲ ಪಕ್ಕ ನಮ್ಮ ರವೀಂದ್ರ ಶೆಟ್ಟರ ನಕಲ್ ಪಂಡೆರಡ ಬ್ರಜೇಶ್ ಚೌಟೇರ್ ಎಲ್ಲ ಒಂಜಿ ಈ ಗೌರವ ಅಧ್ಯಕ್ಷರದ್ದು ಸೇರವ ಅಂಚೆ ಅದು ಬ್ರಜೇಶ್ ಚೌಟೇರು ಪಂಡ ಎಂಕಲ್ ಕಾಂಟ್ಯಾಕ್ಟ್ ಅದು ಅಂಚೆ ನಿಖಲ್ ಒಂಜಿ ಒಪ್ಪಿಗೆ ತಂದು ಹಾಕ್ಲೇನು 2 ಜನನು MP ಬಕ್ಕ MLN ಎಂಕಲ್ ಗೌರವ ಅಧ್ಯಕ್ಷರದು ದೇತವನು ಬಕ್ಕ ಎಂಕಲ್ ಗೌರವ ಸಲಹೆಗಾರರದ್ದು ನಮ್ಮ ಇತ್ತೆ ಆದಿಶಕ್ತಿ ದೇವಸ್ಥಾನದ ಚರಣ್ ಕೊಂಪಾಲ ದಯಪಂಡ ಇಂದಕ್ಕೆ ಪ್ರೇರಣೆ ಅಲ್ತ ಆದಿಶಕ್ತಿ ಅಂಚದು ಅರೆಗ ಆ ಒಂಜಿ ಜಾಗಗ ಮರ್ಯಾದೆ ಕೊರ್ದು ಚರಣ್ ಕೊಂಪಾಲ ಅಂಚನೆ ಚಂದ್ರ ಸುಳ್ಳಲ್ ಬಂಡ ಅರಿತೇನೆ ಪಂಡೀರ್ ದಯಪಂಡಂಕಲ್ ದುಂಬುಡ್ದು ಉಂಜಲ್ಲ ಪ್ರತಿಯೊಂದು ಹರಡನೆ ಬೋದು ಒಂಜಿ ಸಜೆಷನ್ಗೆ ಏನು ಅಂಚದು ಪುಣ ಅರ್ನವಿತ್ತು ಎಂಕ್ಲೆ ಮಸ್ತ್ ಗೌರವ ಉಂಡು ಅಂಚದು ಅರೇನು ಎಂಕಲ್ ಗೌರವ ಸಲಹೆಗಾರರು ಒಂಜಿ ಬಕ್ಕ ದಿನೇಶ್ ರೈ ಅಂಚನೆ ಎಂಕ್ಲೆಗೆ ಅಕಲ್ ಬೆತೆ ರೀತಿ ಇಟ್ಟು ದಯಪಂಡ ಇಂಚಿನ ಉಳ್ಳದ ಒಂಜಿ ನಗರಸಭೆ ಹಿಡ್ದಲ್ಲ ಬೇಲೆ ಒಡಡು ದುಂಬಾರ ಕೌನ್ಸಿಲರ್ ಅದು ಪುನಃ ಬಾರಿ ಒಂಜಿ ಅರ್ನ
ಒಂಜಿ ಗರ್ಸದ ಪಾತೆರನ್ನೇ ಎಂಕಲೆಗೆ ಒಂಜಿ ಪ್ರೇರಣೆ ದತ್ತು ನಚ್ಚದು ಪುಣ್ಣಗ ಆರು ಎಂಕಲು ಯಾಪಲ ಎಂಕಲಟ್ಟಿಗೆ ಇಲ್ಲ ಅಂಚನೆ ನಮ್ಮ ರವೀಂದ್ರ ಶೆಟ್ಟಿ ಹುಲಿಯದೊಟ್ಟು ಇನ್ನು ಆರು ಎಂಚಿಲ್ಲ ಅವಡು ಎಕ್ಕಡು ಬತ್ತದು ಒಂಜಿ 4 ಗಂಟೆಗೆ ಬತ್ತದ ಕಾತುಕೊಳ್ತೀರು ಅವು ನಿಜವಾದ ಎಂಕಲ್ನ ಮಿತ್ತದ ಒಂಜಿ ಪ್ರೀತಿ ದೇಪಂಡ ಆರು ಬಣ್ಣಗೆ ಏರ್ಲ ಜಾಡು ಸ್ವಲ್ಪ ಅಂಚ ಎಂಕ್ಲಿಗೆ ಬಾರಿ ಬೇಜಾರಾണ് ಮೇರು ಬತ್ತಿರ ತಂದು ಬಕ್ಕ ನಮ್ಮ KP ಸುರೇಶ್ ಅಣ್ಣೆ ದಯಪಂಡ ಎಂಕಲ್ ಹಬ್ಬಂಜರದ ಒಂಜಿ ಇಂದೆಟ್ಟು ರಂಜಲ್ನ ಒಟ್ಟಿಗೆ ಆಂಡ ಹೆಂಗೆ ಕಾರಣ ಖುಷಿ ಆಪಿನ ಪಂಡ ಆರು ಪೂರಂಚ ತೂಪಿನ ಎನ್ನಾಡ್ದು ಎಂಚಿನ ಬೋಡು ಅವು ಕೊರ್ಪೆ ಅಂದು ಅಂಚೆ ನಾನು ಆರು ಕೊರ್ಪೆರಿಂದತ್ತು ಆಂಡ ಅರ್ನ ಒಂಜಿ ಆ ಪ್ರೀತಿ ದಯಪಂಡ ಆರೀನಿ ಅಲ್ಪ ಮಾಡೂರ್ಡು ಒಂಜಿ ಅಯ್ಯಪ್ಪ ಮಂದಿರ ಬಕ್ಕ ಒಂಜಿ ಸಾಯಿ ಮಂದಿರ ಹೆಂಗೆ ಅವೇನು ತೂಣಾಗನೇ ಬಂಜಿ ಜಿಂಜುಂಡು ಆ ಸಾಯಿ ಮಂದಿರನು ಮುರಾಣಿ ದಶಮಾನೋತ್ಸವ ಅಂಡು ಯಾರು ಒಂಜಿ ಭಾರಿ ಒಂಜಿ ಪ್ರೇರಣೆ ಆತೇರು ಅಂಚದ್ದು ಇನ್ನು ಯಾರೇನು ಹೆಂಗಲ್ ಗೌರವ ಸಲಹೆರಾದು ಜೊತೋನು ಭಾರಿ ಸಂತೋಷ ಆಪುಂಡು ದಯಮಲ್ದಾರು ಒಪ್ಪಿಯೋಡು ಅಂಚನೆ ಈ ಒಂಜಿ ಎಂದೆಟ್ಟು ಮಲ್ಲ ಒಂಜಿ ಸ್ಥಾನ ಪಂಡ ಅಧ್ಯಕ್ಷರು ಅವು ನಮ್ಮ ಸುರೇಶ್ ಅಣ್ಣ ಆರು ಪಂಡ ಆರು ಇಜ್ಜಿ ಬಣ್ಯರಜ್ಜಿ ದಯಪಂಡ ಮೂಲು ಮಸ್ತ್ ದೇವಸ್ಥಾನಗಳು ಬಕ್ಕ ಅವೇ ಬಬ್ಬು ಸ್ವಾಮಿ ಬಕ್ಕ ಮಹಾಂಕಾಳಿ ಐತಪುರ ಅರ್ನ ಒಂಜಿ ಮುತಾಲಿಕೇಡೆ ನಾವು ನಡ್ದು ಪಂಡ ಸುರೇಶೇರು ಉಲ್ಲೇರು ಬಂಡ ಪೂರ ಉಲ್ಲೇರಿನ ಲೆಕ್ಕ ಅಂದ ಅಂಚ ಎಂಗೆಲ್ಲ ಅವೇ ಲೆಕ್ಕ ಆರು ಸುರೇಶೇರು ಬಂಡ ಲೆಕ್ಕದಲ್ಲ ಹೊಸತತ್ತು ದಯಪಂಡ ಎಂಗೆಲ್ಲ ಎಲ್ಲಿ ಹೊಡೆದು ಇಂಚಾನೆ ಒಂಜಿ ಯೂಸ್ ಹಿಡ್ದಿಂಚಾನೆ ಭಾರಿ ದುಂಬಕ್ಕಳ ಒಂಜಿ ಮೈಕ ಸೆಟ್ ಇರ್ತಿದ್ದು ಹೆಚ್ಚಿನೆಲ್ಲ ಅರ್ಧ ಪೋತು ಪನ್ಪಿದ್ದು ಮೈಕ ಸೆಟ್ಟು ಮತ್ತೆ ಕಮ್ಮಿ ಇಡಾಪುಂಡು ಅಂದು ಅಂಚೆ ಅಪ್ಪಗಡ್ದಿಂಚಾನೆ ಅರ್ನ ಭಾರಿ ಗುರ್ತ ಬಕ್ಕ ಕಾಲೇಜುಗಳ ಒಟ್ಟಿಗೆ ಬೋಪಿನಿ ಭಾರಿ ಒಂಜಿ ಎಂಗೆಲ್ಲ ಒಡನಾಟ ಹತ್ತಿದ್ದು ಅಂಚೆ ಅದು ಇತ್ತೆಲ್ಲ ಆರು ಆ ಒಂಜಿ ಇನ್ನೇನು ಮರದ ಜೀರು ಆರೇ ಪಂಡೀರು ನಮ್ಮ ಪುರ ದುಂಬುಡ್ದಿಂಚ ಒಟ್ಟಿಗೆ ತಿನ್ನಕಲತ್ತ ಅಂದು ಅಂಚ ಈ ಒಂಜಿಂದ ಇಟ್ಲ ಇರು ಎಂಕಲ್ ಇರಗೆ ಜಾಸ್ತಿ ಭಾರ ಕೊರ್ಪುಜು ದಯಪಂಡ ಇರ್ನ ಜವಾಬ್ದಾರಿ ಮಸ್ತ್ ಉಂಡು ಭಗವತಿ ದೇವಸ್ಥಾನ ಅಧ್ಯಕ್ಷರ ಅಪಿನ ಬಣ್ಣ ಮುಕ್ತೇಶ್ವರ ಅಪಿನ ಬಣ್ಣ ಇಲ್ಲಿಯೇ ಕೆಲಸ ಹತ್ತು ಅವತ್ತಂದೆ ರಾಜಕೀಯ ಲಂಚಿ ನಾರತ್ತೆ ಒಂಜಿ ಮಲ್ಲ ಪೋಸ್ಟ್ ಉಳ್ಳೇದು ಅವು ಧಾರ್ಮಿಕ ಪರಿಷತ್ ಒಂದು ಅಂಚೆ ಹೆಂಗೆ ಮುರಣಿ ಸುಬ್ರಹ್ಮಣ್ಯ ಬಕ್ಕ ಒಂಜಿ ರಡ್ಡು ದೇವಸ್ಥಾನ ಕಾರಣ ಲೆಟ್ರ್ ಭಾರಿ ಇಂದು ಬರ ಈಗ ನಾನು ಎಂಕಲ್ ಕ್ಯೂಟ್ ಉಂತೋಡು ಅಂಚೆ ಅದು ಅರ್ನ ಒಂಜಿ ಲೆಟ್ರ್ ಪತ್ತೊಂಡಾದ್ರೆ ಸೀದಾ ಹಕ್ಕಲ್ಲೇ ತೊಂಬೋದು ಪೂರ ಎಂಕ್ಲಿಗೆ ಉಲೈ ದೇವರನ್ನ ಎದುರುಡೆ ಉಂಟಾದ ಪೂರ ಅಂಚೆ ಅದು ಭಾರಿ ಒಂಜಿ ತುಯ್ಯರ ಸಿಂಪಲ್ ಆಂಡಲ್ಲ ಭಾರಿ ಪವರ್ಫುಲ್ ಶಕ್ತಿ ಸುರೇಶರ್ ಬಂಡ ನಿಜವಾದ ಒಂಜಿ ಶಕ್ತಿ ಶಕ್ತಿ ದೇವರೇ ಯಾರಿಗೆ ಒಂಜಿ ಮಲ್ಲ ಶಕ್ತಿ ಗೊತ್ತೀರ ಅಂಚೆ ಅದು ಅರೇನು ಅಧ್ಯಕ್ಷರಾದ ಎಂಕಲ್ ಆಯ್ಕೆ ಮಲ್ದ ಬಕ್ಕ ಉಪಾಧ್ಯಕ್ಷರಾದ ನಮ್ಮ ಮಠಾನ್ ರಾಜರು ಬೈದಿರು ಆರ್ಲ ಪಾಪ ಒಂಜಿ ಫೋನ್ ಮಲ್ತಿಲ್ಲ ಕಣೆ ರಪ್ಪ ಅರೆಗೆ ದಾಂಡ ಬರ್ಪ ಖಂಡಿತ ಬರ್ಪ ಅಂತ ಅಂಚ ನಮ್ಮ ಎಂಗ್ಲ ಸುರೇಂದ್ರ ಅರೆ ಎಂಗ್ಲ ಚಿಕ್ಕಪ್ಪಬೂರು ಊರಷ್ಟವರು ದಯಪಂಡ ಆರು ದುಂಬುಡ್ದಿಂಚ ಭಾರಿ ಒಂಜಿ ಈ ದೇವಸ್ಥಾನಗೂ ಒಂಜಿ ಎಂದ್ವಾದಿನ ಪೊಳಗದಿನಾರು ಅಂಚೆ ಅದು ಆರು ಮುರಣ್ಯನ್ ಪಂಡ ನಾವು ದಿಕ್ಕಲ್ಲಿ ಮಾತೆಲ್ಲ ಬೋಡು ಈ ಹಿಂದಕ್ಕೆ ಅಂಚೆ ಅದು ದುಂಬು ಪಂಡ ಸುರುಡ್ದಿಂಚಲ್ಲ ಅಂಚೆ ಅದು ಅರೆಲ್ಲ ಒಂಜಿ ಎಂಕಲ್ ದುಂಬುದಿ ಒಂದಲ್ಲ ಬಕ್ಕ ಪ್ರಧಾನ ಕಾರ್ಯದರ್ಶಿ ಅದು ಎಂಕಲ್ ನಿಜವಾದ ಸತೀಶಣ್ಣ ಮಲ್ ಆನಂದ ನಾನು ಮಲ್ಪೊಂಡುತ್ತ ದಯಪಂಡ ಎಂಕಲ್ನ ಮುರಣಿ ಅಷ್ಟಮಂಗಳದ್ದು ಇನಿ ಮುಟ್ಟಲ್ಲ ಆನಂದನ್ನೇ ಭಾರಿ ನೆಟ್ಟುತ್ತೀರು ಐಕ ಹಾರ್ಪಂಡೇರು ಎಂಕ್ ಕೆಲವುತ್ತೆ ಲೋಡು ಜಾಸ್ತಿ ಆತಂದು ಅಂಚೆ ಅದು ಯಾನಿಕಲೊಟ್ಟಿಗೆ ಉಲ್ಲೆ ಐಕ ದೀಪಂ ಸುರೇಶ್ ಸತೀಶರೇನು ನಾಲ್ಪೋಡು ಪಡೋದು ಅಂಚ ಆರ್ಲ ದೀಪಂ ಸತೀಶ್ ಅಂಚ ಕೋಶಾಧಿಕಾರಿ ಆದ ನಮ್ಮ ಜಯಕುಮಾರ್ ತೊಟ್ಟಮ್ಮ ಅವರು ಎಂಕಲನ್ನೇ ಅಂತಾರೆ ಅಂಚ ಪೋಸ್ಟಲ್ ಡಿಪಾರ್ಟ್ಮೆಂಟ್ ಬಕ್ಕ ಕಾರ್ಯದರ್ಶಿ ಅದು ನಮ್ಮ ದಯಾನಂದ ತೊಕ್ಕೊಟ್ಟು ಬಕ್ಕ ರವಿ ಗಾಂಧಿನಗರ ಭಗವಾನ್ ದಾಸ್ ತೊಕ್ಕೊಟ್ಟು ಅಂಚನೆ ಪ್ರವೀಣ್ ಕುಂಪಾಲ ರಕ್ಷಿತ್ ಕುಂಪಾಲ ಈ ದೀಕ್ಷಿತ್ ಕುಂಪಾಲ ಅಂಚನೆ ಸಂಚಾಲಕರಾದ ಪಂಡ ಎಂಕಲ್ ಮಾತಾ ಸಂಘಟನೆ ದಕ್ಲೇನು ಮುಲ್ತ ನೋಲ್ದ ಅಂಚೆ ದಿನೇಶ್ ಕಾಪಿಕಾಡು ಭಾಸ್ಕರ್ ತೊಕ್ಕೊಟ್ಟು ಬಕ್ಕ ಸಂಘಟನಾ ಕಾರ್ಯದರ್ಶಿ ಅದು ಶಶಿಧರ್ ಅನಿಲ್ ಅಂಚನೆ ರೂಪೇಶ್ ಭಟ್ನಾಗರ ಭಾಸ್ಕರಣ್ಣೆ ಭಗವತಿದ ಅಂಚನೆ ರವೀಂದ್ರ ಮಾಸ್ಟರ್ ಬಕ್ಕ ರವೀಂದ್ರ ಶೆಟ್ಟಿ ಮೂನ್ಲೈಟ್ ಬಾರ್ ಅಂಚನೆ ನಮ್ಮ ಅಂದಿದ್ದ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಪ್ರಕಾಶ್ ಬಕ್ಕ ಕೆಲವರೇನು ಬರೋದು ನೋವಲ್ತೆಕ್ಕಲು ಪ್ರಕಾಶ್ ಸಿಂಪಣಿಪುರ ಅಂದು ಅಂಚನೆ ಕೆಲವುದೆರಡು ದಯಾನಂದ ಎಂಕಲ ಗಾಂಧಿನಗರ ಬರ ಮಲ್ತ ಎಂಕಲ್ ಲಾಸ್ಟ್ ಫೈನಲ್ ಆದೋಜಿದ್ದು ಮಲ್ಪ ಬಕ್ಕ ಮಹಿಳಾ ಸಮಿತಿ ಆದ ದೇವಕಿ ಉಳ್ಳಾಲ್ ಸುರೇಖ ಚಂದ್ರಾಸ್ ಚಂದ್ರಿಕಾ ರೈ ವಿಜಯಲಕ್ಷ್ಮಿ ಕಟೀಲ್ ಪ್ರೇಮ್ ಮುಗಣ್ಣ ಪುಷ್ಪ
ಶಶಿ ಎಸಿ ರೋಡ್, ವಿಜಯಲಕ್ಷ್ಮಿ ಬೀರಿ, ಹೇಮಾ, ಬೇಬಿ ಮಾಧವ, ಯಶವಂತಿ, ಸಾವಿತ್ರಿ, ಶೈಲಜಾ ಕಾಪಿಗಾಡ್, ಸುಜಾತ ಭಟ್ಟಗರ ಈತ ಜನ ನಲ್ಲ ಒಂದು ಪಂಡ ಒಂದು ಸ್ಟಾರ್ಟಿಂಗ್ ಪಂಡ ಕೆಲವರು ನನ್ನದ ಒಂಜಿ ಎಂಕಲ್ ಸಭೆ ಲೆಪ್ಪು ಅದೇ ಪಂಡ ಈ ಹಿಂದೆತ್ತ ನಮ್ಮ ಜನ ಒಂದು ಅದು ಅವು ನಮ್ಮ ಬೇರೆನ ವಿದ್ಯಾಧರ ಶೆಟ್ರು ಆರು ಮಸ್ತ್ ಪ್ರಚಾರ ಸಮಿತಿ ಇದ್ದ ಒಂಜಿ ಅಧ್ಯಕ್ಷರಾದ ಅಂಚ ಪಂಡ ನನ್ನ ಮಸ್ತ್ ಕಾರ್ಯಕ್ರಮಗಳು ಉಂಟು ಅಂಚದು ಇರ್ನ ಆಪಲ ಸಹಕಾರ ಪಂಡ ಆರು ಆಪಲ ಎಂಗಳಟ್ಟಿಗೆ ಇಲ್ಲೇರು ಕಾಲೇಜ್ ಫೋನ್ ಮಲ್ತನಲ್ಲ ಕೆಲವು ಸಾರಿ ಎಲ್ಲೇ ಕಾರ್ಯಕ್ರಮಗಳು ಬರ್ಪೇರು ಅಂಚೆ ಅದು ಇನ್ನಿಲ್ಲ ಬಾರಿ ನೇತ ಒಂಜಿ ಶೂಟಿಂಗ್ ಮಲ್ಪಲೆ ಪಡ್ತ ದಯಪಂಡ ನನ್ನ ಇತ್ತ ಈ ದೇವಸ್ಥಾನ ತುಯ್ಯರ ದಿಕ್ಕುಜಿ ಅಂಚೆ ಅದು ಇಂದು ಒಂಜಿ ಎಂಕ್ಲಿಗ ನನ್ನ ಚಿತ್ರೋಡು ಮಾತ್ರ ತುಯ್ಯರ ಸಾಧ್ಯ ಅಂಚೆ ಪೊರ್ಲು ಮಲ್ತು ದೆಪ್ಪುಲಿಂದ ಬಂದತ್ತ ಅಂಚ ಇನಿ ಆರ್ಲ ಬೈದ್ಯಾರು ಬಕ್ಕ ನನ್ನ ಕಮಿಟಿ ಮಸ್ತ್ ನಲ್ಲ ಒಂದು ಮಲ್ಪ ದಯಪಂಡ ಎಂಕ್ಲಿತ ಇದು ಎ ಜೆ ಶೇಖರ ಆಕಲ್ಪುರ ಫಾರಿನ್ ಬೋತೀರು ನಮ್ಮ ಕೈತಲ್ದಕ್ಕಲಿ ಅಂಚ ಅದು ಬಕ್ಕ ಸಂತೋಷಣ್ಣನ ಕೂಡ ಇಲ್ಲಡಿಲ್ಲ ಪೋದು ಬಂದು ಬೈದವರ ಅಂಚ ಒಂದು ಇತ್ತ ಸದ್ಯದ ಒಂಜಿ ಸಮಿತಿ ಸೇರಿದು ಮಾತಾಡಿಗ್ಲ ನನ್ನ ದುಂಬುಗು ಎಪ್ಪ ಸಭೆ ಅಪ್ಪನ ಪನ್ಪನಂಚನ ಒಂಜಿ ಲೆಪ್ಪುಲೇನು ಸಾಮಾಜಿಕ ಜಾಲತಾಣದ ಮೂಲಕ ತಂಡ ಒಂಜಿ ಮೊಬೈಲ್ ಫೋನ್ ಟೆಲಿಫೋನ್ ಮೂಲಕ ನಮಕ್ ತಿರುಪವ್ರಿ ಅಂಚನೆ ಹತ್ರ ನಾನು ದುಂಬುದ ಸಭೆಗೆ ಮಾತಾಡಲ ಭಾಗವಹಿಸಲೇ ಪನ್ನೊಂದು ಸೇರಿದನಂಚನ ಮಾತಾಡಿಗ್ಲ ಒಂಜೆ ಪಾತೆರಡು ಉಡಲ್ದೆಂಜಿ ಸೊಲ್ಬೆಲೆಂದು ಸಂದಾವದಲ್ಲ. ಶ್ರೀ ಚಾಮುಂಡೇಶ್ವರಿ ದೇವಸ್ಥಾನದ ಪ್ರಮುಖರು ಶ್ರೀಮತಿ ಕುಸುಮಾ ಗಾಂಧಿನಗರ ಬೊಕ್ಕ ಆಡಳಿತ ಸಮಿತಿದಕ್ಲು ಕಾರ್ಯಕ್ರಮದ ಮುತಾಲಿಗಳಿದ್ದೇರು. ಅನಿಲ್ ಅಬ್ಬಂಚನ ಪ್ರಾರ್ಥನೆ ಪಂಡೇರು, ಆನಂದ ಶೆಟ್ಟಿ ಎತ್ಕೊಂಡೇರು, ಪ್ರವೀಣ್ ಎಸ್ ಕುಂಪಲ ಸಭೆ ಸ್ಥಾರ್ಕಿ ಮಲ್ತೇರು.